ತಲಪಾಡಿ ದೇವಿಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಊರ್ದ ಪರವೂರ್ದ ಉದಾರ ದಾನಿಲಿನ ಸಹಕಾರ ನಡತಿನ ಶತ ಚಂಡಿಕಾಯಾಗ ಅನ್ನದಾನ ಸೇವೆ ಶುರುವಾದ 18 ವರ್ಷದಿಂದಿನ ಶ್ರೀ ಕ್ಷೇತ್ರದ ಅಭಿವೃದ್ಧಿದ ಹರಿಕಾರೆ ತಲಪಾಡಿ ದೊಡ್ಡ ಮನೆ ಕೀರ್ತಿಶೇಷ ಐತಪ್ಪ ರೈಕ್ಲಿನ ಜನ್ಮ ಶತಾಬ್ದಿದ ಸವಿ ನಿಂಪುಡು ಶ್ರೀ ಕ್ಷೇತ್ರದ ಹೊಸ ಅನ್ನಛತ್ರ ಯಾತ್ರಿ ನಿವಾಸ ಸಿಬ್ಬಂದಿಲನ ನಿವಾಸದ ಲೋಕಾರ್ಪಣೆ ಕಾರ್ಯಕ್ರಮ ಶ್ರೀ ಕ್ಷೇತ್ರದ ಶುಕ್ರವಾರ ಕಾಣೆ ನಡೆತಂದು. आपल्याला सानिध्यला विशेषवाद सानिध्याला अभिनंदन निरंतरवाद सानिध्याలు దైవదేవ ప్రేరణగా సంబంధ ఉద్యోగాలు వ్యవహారాలు వినియోగాలు వ్యాపారాలు అది మాత్రమే విశేషమైన ನಮ್ಮ ಲಕ್ಷಣ ಶ್ರೀ ಕ್ಷೇತ್ರದ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪಿನ ಸಾನ್ನಿಧ್ಯಡ್ ವಿಶೇಷ ಪೂಜಾ ಸೇವೆಲೆ ನಡಪಾದು ಅವೆರ್ದು ಬೊಕ್ಕ ಉದಿಪನದ ಸಭೆಲೇಸನು ಆಟಣೆ ಮಾಡಿದ್ದೇರು.
त्र्यंबके गौरी नारायणी नमोस्तुते नमामि विघ्नेश्वर भक्ततुण्ड महाकाय कोटिसूर्यसमप्रभ निर्विघ्नं कुरु मे देव सर्वकार्येषु सर्वदा महाकाय कोटिसूर्यसमप्रभ निर्विघ्नं कुरु मे देव सर्वकार्येषु सर्वदा
ನಮಸ್ತಸ್ಯೈ ನಮೋ ನಮಃ. ದಯ ಮಾಡಿ ಭ್ರಮರಾಂಬಿಕೆ, ದಯ ಮಾಡಿ ಭ್ರಮರಾಂಬಿಕೆ, ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ಮಾತೆ, ದಯ ಮಾಡಿ ಭ್ರಮರಾಂಬಿಕೆ,
ದುಡ್ಡಿತ್ತಿನ ಪುರಲಾಪ ದುಡ್ಡಿತ್ತಿನ ಓಲಾಪ ಬರ್ತಿತ್ತಿನ ಮಾತ್ರ ಸಾಗಿದ್ದಾಗ మనಗ ಸ್ವಲ್ಪ ಪ್ರೇಮವಾಗಿ ಮಾತ್ರ ಸಾಗಿದ್ದಾಗ ಮಸ್ತ್ ಆಗಿದೆ ಎಲ್ಲ ಐದೊಟ್ಟಿಗೆ ಖುಷಿ ಪಡ್ತಾರೆ ಇಬ್ಬರು ಅವರು ಗಣ ಹೋಮ ಶುಕ್ರವಾರ ಮದುವೆ ಅವನ ತೊಂದರೆ ಶುಕ್ರವಾರ ಮದುವೆ ಸಾಕ್ಷಿ ಮಂಗಳ
Yeah.
ಶ್ರೀ ಕ್ಷೇತ್ರದ ತಂತ್ರಿಲು ವೇದಮೂರ್ತಿ ಬ್ರಹ್ಮಶ್ರೀ ದಿನೇಶ ತಂತ್ರಿಲು ವರ್ಕಾಡಿ ಹೊಸ ಅನ್ನಛತ್ರ ಯಾತ್ರಿ ನಿವಾಸ ಬೊಕ್ಕ ಸಿಬ್ಬಂದಿ ನಿವಾಸನ ಉದೀಪನ ಮಲ್ತದ ಲೋಕಾರ್ಪಣೆ ಮಲ್ತೇರು. ನಿರುದ್ಧಸ್ವಾಮಿನೇ ನಮಃ ರುದ್ರಾಯ ನಮಃ ದುರ್ಗಾ ಪರಮೇಶ್ವರಿ ನಮಃ ಪರಿವಾರ ಧರ್ಮದೇವತಾಭ್ಯೋ ನಮಃ ಪ್ರಾರಂಭ ಕಾಲೇ ಪ್ರಾರ್ಥನಾ ಕಿಂ ತಮರ್ಷಿ ವಿಶೇಷವಾದಿ ಮಹಾಗಣಪತಿ ದೇವರನ್ನು ವಿರುದ್ಧಸ್ವಾಮಿ ರುದ್ರದೇವರನ್ನು ದುರ್ಗಾ ಪರಮೇಶ್ವರಿ ಈ ಕ್ಷೇತ್ರದ ಪರಿವಾರ ಧರ್ಮದೇವರು ಗ್ರಾಮರಾಜ್ಯದ ಆರಾಧಪಟ್ಟು ಭಕ್ತಿ ಚಿತ್ತಿ ಧರ್ಮದೇವಳಿನ ಮಾತು ತುಂಬುದಿಯೊಂದು ದೇವತಾ ಸನ್ನಿಧಾನಗಳು ಕರ್ತವ್ಯದ ಪ್ರಾರಂಭ ಕಾರಣ ಭಕ್ತಿಯಿಂದ ಅವರ ಪ್ರಾರ್ಥನೆ ಮಾಡುವಾಗ ಈ ಮೂಜಿ ಗ್ರಾಮವು ದೇವರೇ ಪ್ರೇರಣೆ ಕೊಟ್ಟ ಪ್ರಕಾರ ಮಾಡಿ ದೇವರ ಸನ್ನಿಧಾನಗಳು ದೇವರಿಗೆ ಬ್ರಹ್ಮಕಲಶಾಭಿಷೇಕ ಸಾನ್ನಿಧ್ಯಾವೃತ್ತಿಗೋಸ್ಕರ ಮಾಡಿ ಗಣಪತಿಯವರ ಮಾಡಿ ಮೂಡಪ್ಪ ಸೇವೆ ವೀರೋದ್ರ ದೇವರ ಸನ್ನಿಧಾನಗಳು ಒಡ ಸೇವೆ ಅಂಚನೆ ದುರ್ಗಾಪುರ ದೇವರನ್ನ ಸಾನ್ನಿಧ್ಯಾವೃತ್ತಿಗೋಸ್ಕರ ಮಾಡಿ ಶತಚಂಡಿಕಾಯಾಗ ರುದ್ರದೇವರು ಪ್ರತ್ಯಕ್ಷ ಮಾಡಿ ರುದ್ರಯಾಗ ಇದು ಮಾತ್ರ ಸತ್ಕರ್ಮ ಬಿಟ್ಟು 5 ಬತ್ತಿಂಜಿತ್ತಿ ಸಾತ್ವಿಕ ಸಂಪತ್ತಲ್ಲಿ ದೇವರನ್ನ ಸನ್ನಿಧಾನಗಳು ಅವಶ್ಯಕತೆ ಜಿತ್ತ ಅನ್ನಛತ್ರ ಸಹಿತವಾದಿ ಪರವುದು ಬತ್ತಂಜಿತ್ತ ಬಿನ್ನಿರಿಗೆ ಮುಳು ತಂಗಿರಗೋಸ್ಕರ ಮಾಡಿ ಅತಿಥಿ ಗ್ರಹನ ನಿರ್ಮಾಣ ಮಾಡ್ಕೊಂಡು ತಮ್ಮ ಸಂಕಲ್ಪ ಇತ್ತು ಇನ್ನು ಆ ಸಂಕಲ್ಪನೆ ದುರ್ಗಾಪುರ ದೇವರು ಸತ್ಯ ಮಲ್ತುಕೊಳ್ತೇವೆ ಇನಿ ಆ ಭಕ್ತಜನಕ್ಕೂ ಸೇರಿದ ಕುರಿತ ಸಂಪತ್ತದ ಹೆಚ್ಚಿನ ಅತಿಥಿ ಗ್ರಹ ಉಂಡ ಅನ್ನಛತ್ರ ಉಂಡ ಏನು ಕೂಡದು ನೋಟು ಆ ನಿರ್ಮಾಣ ಕಾರಣ ಬತ್ತಮಂತ ದೋಷ ಪರಿಹಾರತವಾದಿ ಮಹಾಸುದರ್ಶನ ಯಾಗ ರಾಕ್ಷೋಗ್ನ ಹೋಮ ವಾಸ್ತು ಪೂಜೆ ವಾಸ್ತು ಬಲಿದಾನ ಮಟ್ಟೊಂದು ಇನಿ ಮಹಾಗಣಪತಿ ದೇವರ ಸನ್ನಿಧಾನ ಪ್ರಾರ್ಥನೆ ಮಟ್ಟೊಂದು ಆರನ್ನ ಅರ್ಪಣೆ ಪಡೆದು ಇನಿ ಆ ತಲಪಾಡ ದಪ್ಪೆಗೆ ಮೂಜಿ ಗ್ರಾಮದ ಭಕ್ತಜನಕ್ಕೂ ಸೇರೊಂದು ಅರ್ಪಣೆ ಮಟ್ಟದ ಸಂಕಲ್ಪ ಮಟ್ಟೊಂದ ಮಾತ ಭಕ್ತಜನಕ್ಕೂ ಸೇರೊಂದು ಆ ಅರ್ಪಣೆ ಮರ್ಪಣ ಚಿತ್ತ ಆ ವ್ಯವಸ್ಥೆಯನ್ನು ದೇವರು ತನ್ನ ಸ್ವರ್ಣಭಂಡಾರಕ್ಕೆ ಸ್ವೀಕಾರ ಮಟ್ಟೊಂದು ನಂಗೆ ನಿಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನ ಭಕ್ತಿಯರು ನಂಗೆ ಸಹಕಾರ ಕೊಡ್ತಾರೆ ಅಕ್ಳಿಗೆ ಇಂಚ ಈ ಜಾಗಡು ಅನ್ನದಾನ ಅದು ಮಕ್ಕಳು ಖುಷಿಟ್ಟು ಗೊಬ್ಬರ ಮಕ್ಕಳನ್ನ ಭಕ್ತಿದ ಪ್ರಾರ್ಥನೆ ತಲಪಾಡ ದೇವರ ಅನುಗ್ರಹದಾಬ್ರ ಸರ್ವ ಸಮೃದ್ಧದ ಪ್ರಸಾದನು ಅಲ್ಲಾತ್ ನಮ್ಮ ಗ್ರಾಮದ ಐಟಿ ಈ ಮಣ್ಣು ಧರ್ಮ ಕಾರ್ಯದ ಭಾಗ್ಯನ ಆ ಕುರಿತು ಸೇವೆ ಸ್ವೀಕಾರ ಮತ್ತು ಪ್ರಸಾದ ರೂಪವಾದ ನನಗೆ ಕೊಡಲೇ ಬಂದು ಆ ವ್ಯವಸ್ಥೆಗೆ ನಮ್ಮ ದೇವರನ್ನ ಅರ್ಪಣೆ ಮಾಡಿದ ಆ ಸತ್ಕರ್ಮವು ಪ್ರವಚನ ಶ್ರೀ ಗುರುಭ್ಯೋ ನಮಃ ಮಹಾಗಣಪತಿ ನಮಃ ದುರ್ಗಾಂ ಧ್ಯಾಯಂತು ಪಠುನೀಂ ದುರ್ಮಾತೃಶ್ಯಾಮಲಾಂ ಚಂದಾತ್ತೋಜ್ಜಲಶೇಖರಾಂ ಧನಮಾಪೀಠವಾಸೋ ಸಂಚಕ್ರಂ ಶಂಕರಶಕ್ತುಧನಚೋದಿಂ ಕುಧನ್ನಪಾನಾಂಶಯೋ ಉದ್ರೇವಾಭಯಕಾಮದೇ ಸಕಟಬಂಧಾವೃತನ್ಮಾನ ದುರ್ಗಾ ಪರಮೇಶ್ವರಿ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ದುರ್ಗಾ ಪರಮೇಶ್ವರಿ ಗೋವಿಂದಾನಿ ಗೋವಿಂದ ಗೋವಿಂದ ಮಾಧಾರಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಭಕ್ತ ಸೇರಿನ ಮಾತೆರೆಗಳ ಸುರುಕಾದ ಸ್ವಾಗತನು ಕೋರೊಂದು ಕ್ಷೇತ್ರ ಸಾನ್ನಿಧ್ಯಗಳು ನೆಲೆಯಾಯಿನಂಚಿತ್ತನ ಮಹಾಶಕ್ತಿ ಆಯ್ನ ಪಾರ್ವತಿ ಪರಮೇಶ್ವರರಿಗೆ ಅಡ್ಡ ಬರೋಂದು ಮಹಾಗಣಪತಿ ದೇವರನ್ನು ವಂದನೆ ಮಲ್ತೊಂದು ಅಂಚೆನೆ ನಮ್ಮ ವೀರಭದ್ರ ದೇವರನ್ನ ಪುಣ್ಯಪಾದಗಳ ಪುಡ್ಯ ಪಾಡೊಂದು ಅವೇ ರೀತಿಡ್ ಅಲಂಕಾರಗುಡ್ಡದ ಮಲರಾಯ ಧೂಮಾವತಿ ಅಂಚನೆ ಕ್ಷೇತ್ರ ಪರಿವಾರ ಶಕ್ತಿನ ಪೂರ ಪುಣ್ಯಪಾದಲಿಗೆ ಪುಡ್ಯ ಪಾಡೊಂದು ಒಂಜಿ ಸುವರ್ಣ ಘಳಿಗೆಗೆ ಸಾಕ್ಷಿ ಆಪುನಂಚಿತ್ತನ ಈ ಒಂಜಿ ಎಡ್ಡೆ ಸಂದರ್ಭಡು
ನಮ್ಮ ಮಾತ ಸೇರ್ದ ಪನ್ಪಿನ ಒಂಜಿ ಉಲ್ಲೇಸದ ಈ ಉರ್ಕುದ ಪೊರ್ತುಡು ಇನಿ ಒಂಜಿ ಪುಣ್ಯದ ಕಾರ್ಯ ಕ್ಷೇತ್ರದ ಅನ್ನಛತ್ರದ ಉದ್ಘಾಟನೆ ಐತೆ ನಡತಂಡು ಅಂಚಿತ್ತನ ಆ ಉದ್ಘಾಟನೆ ಅವು ಸಂಪನ್ನ ಆಯ್ನಂಚಿತ್ತನ ಪೊರ್ತದ ಈ ಸಭೆಲೇಸಗು ಇನಿತ ದಿನೊಟ್ಟು ಬತ್ತು ಸೇರಿನಂಚಿತ್ತನ ಮಾತ ಗಣ್ಯ ಬಿಣ್ಣೇರ್ನಕ್ಲು ನಮ್ಮೊಟ್ಟು ಗುಲ್ಲೇರು ಸುರುಕಾದ ನಮ್ಮ ಕ್ಷೇತ್ರದ ತಂತ್ರಿ ವರಿಯರು ಅವೇ ರೀತಿ ಕ್ಷೇತ್ರದ ಪವಿತ್ರ ಪಾಣಿ ಅವೇ ರೀತಿ ನಮ್ಮ ಕ್ಷೇತ್ರದ ಅರ್ಚಕರಾಯನಂಚಿತನ ಗಣೇಶ್ ಭಟ್ರು ಅಂಚನೆ ಇನಿ ಕ್ಷೇತ್ರದ ನಿಕಟಪೂರ್ವ ಅಧ್ಯಕ್ಷರಾದ ಈ ಕ್ಷೇತ್ರದ ಆಡಳಿತಿಗೆ ನಡಪಾಯಿನಂಚಿತನ ಮೋಹನ್ ದಾಸ್ ಶೆಟ್ರು ಅಂಚನೆ ರಾಮ್ ಮನೋಹರ್ ರೈಕಲು ಮಿಕ್ಲು ದಯಮಲ್ತದ ವೇದಿಕೆಡು ಮಾತ ಉಲ್ಲೇರು ಅಂಚನೆ ನಮ್ಮ ಕ್ಷೇತ್ರದ ಆಡಳಿತಾಧಿಕಾರಿಯಾದ ಸುಸೂತ್ರವಾದ ಇನಿತ ಈ ಒಂದು ಕಾರ್ಯಕ್ರಮನು ನಡಪಾವನ್ನು ಬರ್ಪುನಂಚಿನ ಪ್ರವೀಣ್ ಮೇರೆಗಳ ಪ್ರೀತಿಪೂರ್ವಕವಾದ ನೀ ವೇದಿಕೆಡು ಸ್ವಾಗತನು ಕೋರೊಂದು ಇನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮನು ನಮ್ಮ ಸುರಮಲ್ ತೊಂದುಲ್ಲ ಬಂದುಲೆ ದೇವರ ಪನ್ಪಿನಂಚಿನ ಪರಿಕಲ್ಪನೆ ಎಂಚ ಬತ್ತನೆಂದು ಕೇಂಡ ಸಚ್ಚಿದಾನಂದ ಭಂಡಾರ್ ದಯಮಾಲ್ತದ ಬರುಡಿ ಇಲ್ಲ ವೇದಿಕೆಡು ಬಂದುಲೆ ಮಂದಾರದ ಕರ್ತುಲು ಬಾರಿ ಪೊರ್ಲುದ ಒಂಜಿ ನುಡಿಗಟ್ಟುಡು ಪಂಡೇರು ಆಜಂದಿನ ತೋಜಂದಿನ ಮಾಜಂದಿನ ಪುರ್ಕಂದಿನ ಸಿರ್ಕಂದಿನ ನೀಡಿ ಕೈಕ ಎಕ್ಕಂದಿನ ಮಾಮಲ್ಲವಾಯಿನ ಲೋಕಾಂದಿನ್ಪನಂಚಿತ್ತನ ಬಿತ್ತು ಅನಿಲದರಿದು ದೂಜಿ ಕೊಡಿಪುನು ಕೊಡಿತೊಂದು ಭೂಮಿದಂಚಿ ಬೇರು ಕೊರೊಂದು ಬರ್ಪುನಂಚಿತ್ತನ ಪೊರ್ತುಡು ಗೇಣದ ದಿಟ್ಟಿಡು ತೂಯಿನಕ್ಲು ತೂದು ಪಂಡೇರಿಗೆ ಒಂದೇ ಬೇರು ಒಂಜಿ ಜನಪದದ ಆಯುಡು ದೇವರೇನು ತೂಯಿನ ಕಲ್ಪನೆ ಎಂಚ ನನೊಂಜಿ ಬಗೆಟ್ ನಮ್ಮ ತೂಪುಂಡ ದೇವರಿಗೆ ಆಯ ರೂಪದ ಅಲಜ್ಜಿ ನಾ ತತ್ರ ಚಕ್ಷುರ್ಗಚ್ಚತಿ ನಾ ತತ್ರ ವಾಗ್ಗಚ್ಚತಿ ನಾ ತತ್ರ ಮನೋಗಚ್ಚತಿ ಇಂದು ನಂಗೆ ವೇದ ಪುರಾಣೋಡು ತಿಕ್ಕೊಂಡು ಅಂಚಿನ ದೇವರೇನು ತುಯ್ಯರೆ ಒಂಜಿ ಸಾನ್ನಿಧ್ಯ ಒಂಜಿ ಕ್ಷೇತ್ರ ಅಂದ ಪನ್ಪಿನೇನು ಹಿರಿಯಾಕಲು ಕಲ್ಪನೆ ಮಲ್ಪೊಂದು ಬತ್ತದು ಅಲ್ಪಲ್ಪ ನಮ್ಮ ದೇವಸ್ಥಾನ ಈ ನಂಬಿಕೆಡು ನಮ್ಮ ಪರಂಪರೆ ತುಂಬುವರಿದ ಬೈದು ನಮ್ಮ ತಲಪಾಡಿ ಕ್ಷೇತ್ರ ಮೂಜಿ ಗ್ರಾಮದ ದೇವಸ್ಥಾನ ಅದು ವಿಜೃಂಭಣೆಡು ಭಕ್ತಾದಿಲ್ನ ಅಭೀಷ್ಟನ್ನು ಈಡೇರಿಸಾವನಂಚಿತ್ತನ ಒಂಜಿ ಕ್ಷೇತ್ರವಾದ ಬೆಳಗದ ಬತ್ತನವು ನಮ್ಮ ತೆರಿನಂಚಿತ್ತನ ಸತ್ಯ ಇನಿ ನಮ್ಮ ದೇವಸ್ಥಾನ ಏತು ಒಂಜಿ ಪೊರ್ಲಾತನೈತ ಪಿರವು ಪರಂಪರಾನುಗತವಾದ ಕೊಡುಗೆ ಕೊರನಂಚಿತ್ತನ ಮುಲ್ಪದ ಆಡಳಿತ ನಡಪಾಯಿನಂಚಿತ್ತನ ಹಿರಿಯಾಕಲು ಭಕ್ತಿರು ಪ್ರತಿ ಒರಿಯನಲ ಒಂಜಿ ನಿಸ್ವಾರ್ಥವಾಯಿನಂಚಿತ್ತನ ಸೇವೆ ಉಂಡು ಏತ್ ಕಾಲೊಡ್ದು ದುಂಬು ಅಪ್ಪೆ ಮುಲ್ಪ ಕೊನಿ ಒರಿಯರು ಪನ್ಪಿನೇನು ಜೋಗ ಬಾರಿ ಮಂದೆ ನಂಗೆ ಮದಿಪೆರಿಗೆ ಸಾಧ್ಯಜ್ಜಿ ಅಂಚಿನ ಅಲ್ಪ ನಮ್ಮ ತೆರಿನ ಮಟ್ಟದ ಪರಂಪರೆಡು ನಮ್ಮ ಅಣ್ಣೇರುಳ್ಳೇರು ಶಕ್ತಿಲ್ಲಾಯ ವಂಶದ ಅಣ್ಣೇರು ಅಕ್ಕಲ್ನ ಕಾಲೊಡ್ದು ಬತ್ತನ ಜಯಕ್ಕೆ ಪೆದಾರ್ನ ಆಡಳಿತೊಡ್ದು ಬತ್ತಿನ ಸಾಂತ್ಯದ ಸಂತಪಡ್ಯಂತಾರ್ನ ಆಡಳಿತೊಡ್ದು ಅವೆಡ್ದು ಬೊಕ್ಕ ನಮ್ಮ ಐಕ್ ದುಂಬು ನಮ್ಮ ಮಾರ್ಲೇರು ಅರ್ನ ಪುದರಿಂಚಂದು ಪೂರ ಸರಿ ಗೊತ್ತೀಜ ಅಂತ ಪಂಜಾಳದಾರು ಸುಬ್ಬಯ್ಯ ಮಾರ್ಲೇರು ಆರ್ನ ಆಡಳಿತ ಅವೆಡ್ದು ಬೊಕ್ಕ ಐತಪ್ಪ ರೈಕಲ್ನ ಒಂಜಿ ಸಮರ್ಥವಾಯಿನ ಆಡಳಿತ ಅಂಚನೆ ಹಿಡಿದ ಬೊಕ್ಕ ನಮ್ಮ ಡಾಕ್ಟರ್ ಮೋಹನ್ ದಾಸ್ ರೈಕಲ್ನ ಸಮರ್ಥವಾಯಿನ ಆಡಳಿತ ಅಂಚನೆ ಸಚ್ಚವನ್ನೇ ಆರ್ನಲ ಆಡಳಿತ ಒರಿಯನ ಅಪೂರ್ವವಾಯಿನ ಕೊಡುಗೆ ಇತ್ತದು ಇನಿ ನಮ್ಮ ಕ್ಷೇತ್ರ ಇನಿ ಇಡೀ ನಮ್ಮ ಒಂಜಿ ರಾಜ್ಯಡು ಒಂಜಿ ಪವಿತ್ರವಾಯಿನ ಕ್ಷೇತ್ರ ಆತನ ಪನ್ಪಿನಿಟ್ಟು ನಮ್ಮ ಪೂರೆಲ್ಲ ಅಭಿಮಾನ ಪಡುಡು ಬಂದುಲೆ ನಮ್ಮನ ಅಪ್ಪೆ ಉಳ್ಳಾಲಿ ಗಡಿನಾಡ ದೇವತೆ ಇನಿ ವಿಶೇಷವಾದ ಪರವೃದು ಬತ್ತಿನ ಭಕ್ತರಿಗೆ ಅಭೀಷ್ಟನು ಈಡೇರಿಸಾಯಿನಂಚಿತ್ತನ ಅಪ್ಪೆ ಪಂಪಿನ ವಿಶೇಷತೆ ಉಂಡು ಇನಿ ಈ ಕ್ಷೇತ್ರಗೂ ಕೊಡುಗೆ ಕೊರನಂಚಿತ್ತನ ಪ್ರತಿ ಒರಿಯಿರ್ಲ ಒಂಜಿ ಐತಪ್ರೈಕಲ್ನ ಆಳ್ವಿಕೆಡು ಆಡಳಿತದ ಅವಧಿಡು ಸುದೀರ್ಘವಾದ ಭಾರಿ ಎಡ್ಡೆ ಅಭಿವೃದ್ಧಿನಿ ಕ್ಷೇತ್ರ ಪಡೆಯಲು ಮನುವಣ್ಣನ ಆಡಳಿತೊಡ್ಲ ಭಾರಿ ಪೊರ್ಲುಡೆ ಬ್ರಹ್ಮಕಲಶಾದಿ ಕೆಲಸಲು ಅವಿಡ್ದು ಬೊಕ್ಕಲ ಕ್ಷೇತ್ರಗೂ ಸಂದನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ಬ್ರಹ್ಮರಥದ ಆ ಒಂಜಿ ಕೊಡುಗೆಯನ್ನು ಪೂರ ಶಾಶ್ವತವಾದ ನಮ್ಮ ನೆನಪು ದೀಪನಂಚಿತ್ತನ ಕೆಲಸಲು ಅವಿಟ್ಟು ನಮ್ಮ ಡಾಕ್ಟರ್ನ ಆಡಳಿತ ಬತ್ತದು ಆರು ಆ ಐತಪ್ರೈಕಲ್ನ ಆಶೀರ್ವಾದನು ದೇತೊಂದು ಕ್ಷೇತ್ರದ ಆಡಳಿತಿಗೆಂದು ಪತೊಂದು ಆ ಪೊರ್ತುಡು ಅಣ್ಣೇರು ಬಂಗಾರಣ್ಣೇರ್ನ ಆ ಒಂಜಿ ಸಮರ್ಥವಾಯಿನಂಚಿತ್ತನ ಆ ಒಂಜಿ ಆಶೀರ್ವಾದದ ಬಲೊಟ್ಟು ಕ್ಷೇತ್ರಗೂ ಆಡಳಿತಗೂ ಬತ್ತದು ಎಡೇನ ಬೊಡಿತನ ಕೆಲಸಲೇನು ಪೂರ ಮಲ್ತಿನಾರು ವಿಶೇಷವಾದ ಕ್ಷೇತ್ರದ ಒಂಜಿ ಕೆಲಸಲೇನು ನಮ್ಮ ತೂಪುಣಂದಾಂಡ ಒವ್ವೂ ರೀತಿಯ ಬದಲಾವಣೆಯಲ್ಲಿ ಕ್ಷೇತ್ರದ ಆಡಳಿತ ಬತ್ತಿಬೊಕ್ಕ ಆಂಡನ ಕೇಂಡ ಈ ಪಾಕಶಾಲೆ
ನಮ್ಮ ತೂಪುನ ತೀರ್ಥದ ಪಾಕಶಾಲೆ ಅವು ವ್ಯವಸ್ಥಿತವಾದಿಜ್ಜಾಂಡು ಅಂಚಿತ್ತಿನ ಪಾಕಶಾಲೆದ ಒಂದು ಪೊರ್ಲುದ ವ್ಯವಸ್ಥೆ ಆಂಡು ಅವೇ ರೀತಿ ರೈತ ತೀರ್ಥದ ಅನ್ನಛತ್ರಗಳ ಬೋಡಿತ್ತಿನ ವ್ಯವಸ್ಥೆ ಅವೊಂದು ಆತು ಸುಸೂತ್ರವಾದಿಜ್ಜಾಂಡು ಅಂಚಿತ್ತಿನ ಅನ್ನಛತ್ರದ ವ್ಯವಸ್ಥೆ ಸುಸೂತ್ರವಾದ ಆಂಡು ಅವೇ ರೀತಿ 18 ವರ್ಷದ್ದು ಪಿರಾವಡ್ದು ಪಾಡ್ನಂಚಿತ್ತಿನ ಅನ್ನದಾನದ ಒಂಜಿ ಸೇವೆದ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಕೆಲಸ ಆಂಡು ವಾ ಕ್ಷೇತ್ರೊಡಿಯತ್ತ ಮಡೆ ಆಪುಂಡು ಆತ ಆ ಕ್ಷೇತ್ರ ಬೆಳಗುನು ಪನ್ಪಿನವು ಸತ್ಯ ಅಂಚಿತ್ತಿನ ಅನ್ನಛತ್ರದ ಅನ್ನದಾನದ ಒಂಜಿ ವ್ಯವಸ್ಥೆನ ದೇವಸ್ಥಾನಡು ಕೊನತದು ನಿತ್ಯ ಅನ್ನದಾನದ ವ್ಯವಸ್ಥೆ ಆಂಡು ಅವೇ ರೀತಿ ಶುಕ್ರವಾರದಾನಿ ರಾತ್ರಿದ ಅನ್ನದಾನದ ವ್ಯವಸ್ಥೆ ಆಂಡು ಅವೇ ರೀತಿ ಭಾರಿ ಮಲ್ಲ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಕೆಲಸ ಕಾರ್ಯ ಅಭಿವೃದ್ಧಿ ಆ ನಿಲೆಟ್ಟು ತೂಪುಣಂದಾಂಡ ಒಂಜಿ ರಡ್ಡು ಇಲ್ಲು ಮುಲ್ಪಡ್ದ ಸ್ಥಳಾಂತರ ಮಲ್ಪುನಂಚಿತ್ತಿನ ಎಡ್ಡೆ ಕೆಲಸ ಆಂಡು ಬಹುಶಃ ಇನಿಕಲ ಆ ಇಲ್ಲದಕ್ಕಲ ಅಕಲ ಮನಸ್ಸುಲೊಂಜಿ ಬೇನೆ ಉಂಡು ಅಕಲ್ ದಾದಾ ಬೇನೆ ಒಂದು ಕೇಂಡ ಎಂಕಲು ಅಪ್ಪೆನ ಜಾಗ್ರದು ಪೋಯತ್ತ ಅಂದು ಅಕ್ಲೆ ವ್ಯವಸ್ಥೆಡು ಕೊರತೆ ಆತನಂದತ್ತು ಅವು ಅಪ್ಪೆನ ಒಂಜಿ ಸೆಳೆತ ಅಕಲ್ನ ಅಂಡ ವ್ಯವಸ್ಥಿತವಾದ ಅಕ್ಲಿಗೆ ದಾಲ ಕೊರತೆ ದಾಂತೆ ಆ ಜಾಗಿಡ್ದು ಅಕ್ಲೇನು ಪ್ರತ್ಯೇಕವಾದ ಬುಕ್ಕೊಂಜಿ ಜಾಗೆಗೆ ಸ್ಥಳಾಂತರ ಮಲ್ತದು ಆ ಕ್ಷೇತ್ರಗೂ ಆ ಜಾಗನ ಒದಗಾದು ಅಕ್ಲಿಗೆ ಮಲ್ಲ ಮಟ್ಟದ ದಾನಿನ್ನಕ್ಲು ಮಾತ ಇನ್ನು ವೇದಿಕೆ ಉಳ್ಳೇರು ನಮ್ಮ ಪ್ರಭಾಕರಣ್ಯ ನಮ್ಮ ಮುಳುಳ್ಳೇರು ಅಂದು ಮುಕ್ಳು ಮಾತಂಚಿನ ಮಸ್ತ್ ಜನ ಸೇರಿದ ಬಾರಿ ಪುರ್ಲುಡ ಆ ವ್ಯವಸ್ಥೆನೆ ಅಕ್ಲಿಗೆ ಮಲ್ತು ಕೊರ್ಪುನಂಚಿತ್ತಿನ ಕೆಲಸನು ಈ ಆಡಳಿತ ಮಂಡಳಿದ ಅವಧಿಡ ಆಂಡು ಅವೇ ರೀತಿ ಸಾಂಸ್ಕೃತಿಕವಾದ ಆಲೋಚನೆ ಮಲ್ಪೊಂದು ಪೋಂಡ ಏತೋ ಕೆಲಸಗಳು ಬಹುಶಃ ಈ ಕ್ಷೇತ್ರಕ್ಕೆ ಇಂಚಿನ ಬೋರ್ಡು ಅಂಚಿತ್ತಿನ ಕೆಲಸನು ಬಾರಿ ಪೊರ್ಲುಡು ಈ ಕ್ಷೇತ್ರಡು ಮಲ್ತೊಂದು ಬತ್ತಂಡು ಅವೆಟ್ಲ ಶುಕ್ರವಾರದಾನಿ ಪ್ರತಿದಿನ ಭಜನೆ ಐಕ ಬೋಡಿತ್ತಿನ ವ್ಯವಸ್ಥೆ ಅಂಚನೆ ಜೋಕ್ಲಿಗೆ ಬೋಡಿತ್ತಿನ ಅಂಚಿತ್ತಿನ ಜೋಕ್ಲಿನ ಶಿಬಿರ ನಾರಾಯಣನ್ನೇ ಮೂಲೆ ಉಳ್ಳೇರು ಅಂಚನೆ ನಮ್ಮ ಅಕ್ಕನಕ್ಕಲು ಉಳ್ಳೇರು ಎಡೇನ ಇಟ್ಟು ವ್ಯವಸ್ಥೆ ಮಲ್ತದಕ್ಕಲ ಆ ಕೆಲಸವನ್ನು ಮಲ್ತೀರು ಅವೇ ರೀತಿ ಕುಣಿತ ಭಜನೆದ ಒಂಜಿ ತಂಡ ಮುಲ್ ತಯಾರಾತದು ಭರತನಾಟ್ಯ ಜೋಕ್ಲೆ ಕಲ್ಪ ಒಂದುಂಡು ಯಕ್ಷಗಾನದ ತರಬೇತಿ ಮುಲ್ ನಡತೊಂದುಂಡು ಅವೇ ರೀತಿ ವಿಷ್ಣು ಸಹಸ್ರನಾಮದ ಒಂಜಿ ಪಠಣ ಇಂಚ ಮಲ್ಪುನು ಇಂಚಿತ್ತಿನ ಮಾತ ಎಡ್ಡ ಕೆಲಸಗಳು ಸಾಂಸ್ಕೃತಿಕವಾದ ಮುಲು ನಡತೊಂದು ಬತ್ತಂಡು ಅವೇ ರೀತಿ ಧಾರ್ಮಿಕವಾದ ನಮ್ಮ ತೂಪುಂಡಲ ಎಡೆಡ್ಡ ಕೆಲಸಗಳು ಮುಲಾಂಡು ಬ್ರಹ್ಮಕಲಶದ ಕೆಲಸ ಆಂಡು ನೂತನ ಧ್ವಜಸ್ತಂಭದ ಇನಿ ಬಾರಿ ಪುರ್ಲದ ಧ್ವಜಸ್ತಂಭನು ನಮ್ಮ ತುವೊಂದುಲ್ಲ ಅವೇ ರೀತಿ ಇನಿ ದೇವರಿಗೊಂಜಿ ಅಟ್ಟೆ ಕನ್ನಡಿದ ವ್ಯವಸ್ಥೆ ಅದು ಬಹುಶಃ ಸುಮಾರು ಒಂಜಿ ಕೋಟಿಡ್ದು ಮಿತ್ತದ ಈತ ಮೊತ್ತವನ್ನು ಪಂಡ್ರೆವಲ್ಲಿ ಗೊತ್ತಿಜ್ಜಿ ಅಂತೂ ಭಾರಿ ಮಲ್ಲ ಒಂಜಿ ಕೆಲಸ ಭಕ್ತರನ್ನ ಸಹಾಯಡು ಮೂಲು ಆಪು ಲೆಕ್ಕ ಆಂಡು ಆತ ಮಾತ್ರ ಎತ್ತು ಉತ್ಸವದ ಬಲಿಮೂರ್ತಿ ಆ ಬಲಿಮೂರ್ತಿದ ಪೊರ್ಲು ಇನಿ ತೂನಗ ನಂಗೆ ಜನ್ಮ ಸಾರ್ಥಕ ಆಪುಂಡು ಅವೇ ರೀತಿ ಶತಚಂಡಿಕಾಯಾಗ ಅದ್ಭುತವಾದ ನಡತನ ಶ್ರೀದೇವಿನ ಸಪ್ತಶತಿದ ಪಾರಾಯಣ ಅಸುರಮರ್ದನ ಆದ ಶಿಷ್ಟ ರಕ್ಷಣೆ ಮಲ್ತನ ದೇವಿನ ಆ ಕಥೆ ಇತ್ತನಂಚಿತ್ತನ ಆ ಒಂಜಿ ಪುಣ್ಯಪ್ರದವಾಯಿನಂಚಿತ್ತನ ಸಪ್ತಶತಿ ಐತ ಕರ್ಮಾಂಗ ವಿಭಾಗೋಡು ನಡಪುನ ದಿವ್ಯಯಾಗ ಅವೇ ರೀತಿ ವೀರಭದ್ರ ದೇವರನ್ನ ಸನ್ನಿಧಿ ನಡತನಂಚಿತ್ತನ ಆ ಒಂಜಿ ವಡೆ ಸೇವೆ ಅಂಚನೆ ರುದ್ರದೇವರಿಗೆ ರುದ್ರಯಾಗ ಗಣಪತಿ ದೇವರಿಗೆ ಮುಡಪ್ಪ ಸೇವೆ ನ ಭೂತೋ ನ ಭವಿಷ್ಯತಿ ಪನ್ಪಿ ಲೆಕ್ಕ ಅಭೂತಪೂರ್ವವಾದ ಇನಿ ಈ ಡಾಕ್ಟರ್ನ ಆಡಳಿತಿಗದ ಅವಧಿಡು ಬಾರಿ ಪೊರ್ಲುಡು ನಡತದು ಅವೇ ರೀತಿ ಇನಿತಾತ ದಿನ ಲೆಕ್ಕ ಪೂರ ಒಂಜಿ ಕಿರೀಟಪ್ರಾಯ ಆಪಿ ಲೆಕ್ಕ ಇನಿ ಒಂಜಿ ಅನ್ನಛತ್ರ ಇನಿ ಲೋಕಾರ್ಪಣೆ ಆಪುನಂಚಿತ್ತನ ಈ ಪುಣ್ಯಗಳಿಗೆ ಈ ಸಂದರ್ಭಡು ಬತ್ತು ಸೇರ್ನಂಚಿತ್ತನ ಮಾತ ನಮ್ಮ ಭಕ್ತರಿಗೆ ಬೊಕ್ಕವರ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತನು ಮಲ್ತೊಂದು ಅವೇ ರೀತಿ ವೇದಿಕೆಡಿತಿನ ಗಣ್ಯರಿಗೆ ಬೊಕ್ಕವರ ಪ್ರೀತಿಪೂರ್ವಕವಾದ ಅಭಿನಂದನೆ ಸ್ವಾಗತನು ಕೋರೊಂದು ಇಂಚಿತ್ತಿನ ಪುಣ್ಯಗಳಿಗೆ ಸಾಕ್ಷಿ ಆಯಿನಂಚಿತ್ತಿನ ಈ ಪೊರ್ತುಡು ನಮ್ಮ ಅಣ್ಣೆರುಳ್ಳಿ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾ ಭವತಿ ಶಂಕರ ಅನ್ನೊಂಜಿ ಪಾತೆರ ಉಂಡು ಒಂಜಿ ಕ್ಷೇತ್ರ ಬೆಳಗೊಡು ದಾಂಡ ಐತ ಪಿರವು ಆ ಕ್ಷೇತ್ರದ ದೇವರನ್ನ ಅನುಗ್ರಹ ನಂಗೆ ತಿಕ್ಕೊಡು ದಾಂಡ ಅವಿಟ್ಟು ಪ್ರಧಾನ ಪಾತ್ರ ಕೊರ್ಪುನಕಲು ಆ ಅರ್ಚಕೇರ್ನಕಲು ಇನಿ ನಮ್ಮ ಅತ್ಯಂತ ಪಿರ್ಮೆಡ್ ಮಾತಿರ್ಲ ತೆರೆತಗ್ಗಾವಡ ಐನಿ ಗಣೇಶ್ ಭಟ್ರಿ ದಯಪಂಡ ಅರ್ನ ಸಾಧನೆ ಅಂಚಿತ್ತು ನಾವು ಅರ್ನ ಆ ನುಡಿಟ್ಟು ಅಪ್ಪೆ ಉಳ್ಳಾಲ್ದಿ ನೆಲೆಯಾದ ಇನಿ ಬಾರಿ ಪುರ್ಲುಡು ಏತೇತೋ ಕೆಲಸಲು ಇನಿ ಒಂಜಿ ದ್ವಾರದ ನಿರ್ಮಾಣ ಆದಿಪ್ಪು ಇನಿ ಏತು ರಡ್ಡು ದ್ವಾರ ನಮ್ಮ ಮುಲ್ಪ ನಿರ್ಮಾಣ ಆಂಡು ಒಂಜಿ ಮನವನ್ನೇ ಸಂಘದ ನಮ್ಮ ಜವಣೆರ್ನ ಮುತಾಲಿಕಿಡ್ದು ತೊಂದು ಆ ದ್ವಾರ ನಿರ್ಮಾಣ ಆಂಡು ಬಹುಶಃ ನನ್ನೊಂಜಿ ದ್ವಾರ ನಂಗೆ ಆವು ನಮ್ಮ ಅವಿನಾಶಿ ದಕ್ಕಲು ಮನಸ್ಸು ಮಂತೇರಡ ಖಂಡಿತವಾದ ಅಣ್ಣೆರೊಂಜಿ ನುಡಿ ಕೊರಿಯರಡ ಮುಲ್ಲ ಒಂಜಿ ದ್ವಾರ ನಂಗೆ ಖಂಡಿತ ಆವು ಪನ್ಪುನಂಚಿತ್ತನ ಒಂಜಿ ಆಶಯ ಅಂಚಿತ್ತನ ನಮ್ಮ ಅಣ್ಣೇರು ಈ ಕ್ಷೇತ್ರದ ಬೆಳವಣಿಗೆಗೆ ಬೊಡಾದು ಅವ್ರನ್ನ ಹಿರಿಯಾಕ್ಲು ಅವಿಟ್ಲ ಬಂಗಾರಣ್ಣೇರ್ನ ಮಗೆ ಆದು ಭಾರಿ ಪುರ್ಲುದ ಹುಡುಗಿಯನ್ನು ಕೊಡ್ತೇವೆ
ಡಾಕ್ಟರ್ ಅರ್ಣವಾಯಿನ ಆಡಳಿತ ಅವಧಿಲಿ ಎಡ್ಡ ರೀತಿದ ಒಂಜಿ ಬುನಾದಿನ ನನ್ನ ಬರ್ಪು ನಕ್ಲಿಗೆ ಮಾರ್ಗದರ್ಶಿ ಆಪು ಲೆಕ್ಕ ಮಲ್ತು ತೋಜಾದಿರು ಐಕ್ ಬಡದಾರಿಗೆ ಬೊಕ್ಕವರ ಹೃತ್ಪೂರ್ವಕವಾಯಿನ ಸೊಲ್ಮೆನ ಸಂದ ಒಂದು ಶ್ರೀ ಕ್ಷೇತ್ರ ಈತು ಅಭಿವೃದ್ಧಿಯಾಯರೆ ನಮ್ಮ ಹಿರಿಯಕ್ಲನ ಕೊಡುಗೆ ಮಲ್ಲ ಅಕ್ಲು ಅಪಗ ಭಂಗ ಬತ್ತದು ಅಪ್ಪೆನ ಸೇವೆ ಮಲ್ತಿನಿರ್ ದಾತ್ರ ಇನಿ ಕ್ಷೇತ್ರ ಪುಗರ್ತೆ ಪಡಿತಂಡು ಶ್ರೀ ಕ್ಷೇತ್ರ ಅಪ್ಪೆನ ಅನುಗ್ರಹಡು ಭಕ್ತ ಬಂಧುರನ ಸಹಕಾರಡು ನನಲಾತು ಅಭಿವೃದ್ಧಿ ಆವಡು ಪಂಡದು ದಿನೇಶ ತಂತ್ರಿಲು ಆಶೀರ್ವಚನದ ಪಾತ್ರ ಪಂಡೇರು ಹಾಗೂ ತುಗಾಪೇಕ್ಷೆ ಅಪ್ಪನ ಪಾದ ಬಂದವುಗಳೊಂದು ನಮ್ಮ ಇಲ್ಲಿ ಇಂಥ ದಿವಸಗಳು ಈ ಅನ್ನಛತ್ರದ ವಿಶೇಷವಾದ ಲೋಕಾರ್ಪಣೆಯ ಈ ಸಂದರ್ಭವನ್ನು ನಮ್ಮ ಪದ ನೆಕ್ಲುಂಬು ನೆಕ್ಕ ಹಿರಿಯ ನಕಲು ಪಾತ್ರದಾಕಲು ವಿಷಯ ಮಾತ್ರ ಪಂಡದು ದುಂಬು ಎಂಟೆತ್ತಂದು ಈ ದೇವಸ್ಥಾನ ಪದ ಇಂಚೆ ಆಂದು ನನಗೆ ಕಣ್ಣು ನಮ್ಮ ಪ್ರತ್ಯಕ್ಷ ನಮ್ಗೆ ತೋಜುಂಡು ಒಂದು ಕಾಲಗಳು ಸ್ವಲ್ಪ ಭಾರಿ ಕಷ್ಟಗಳು ಒಂದು ವರಸ್ವಲ್ಪದಲ್ಲಿ ಪ್ರಮೇಯ ನನಗೆ ಒದಗಿದಿತ್ತುಂಡು ಹಂತ ಹಂತವಾದ ಇನ್ನು 2-3 ಆಡಳಿತ ಮಂಡಳಿ ದಾಖಲು ಐದು ನನಗೆ ಐಚಪ್ರಯ್ಯವರು ಅಥವಾ ರಾಮಮೋಹನ್ ರಯ್ಯವರು ಐದು ಪಕ್ಕ ನಮ್ಮ ಪ್ರಸ್ತುತ ಮೇಲೆ ನಮ್ಮ ಮೋಹನ್ ದಾಸ್ ರೈಗಳು ಬೇರೆ ಮಾತಾ ನನಗೊಂದು ಪಂಕ್ತಿ ಪಾಡ್ದು ಒಂದು ಬರ ಸದ್ಯ ಭಕ್ತಿ ಮತ್ತು ವಯಸ್ಸ ಒಂದು ಅಕ್ಕಳು ಆ ದೇವರ ಚಾಕರಿ ಸೇವೆ ಅಂತ ಬೋಡ ಭಕ್ತಾದಿಗೆ ತೊಂದರೆ ಉಂಡ ಐ ಮಾತ ನಿವಾರ ಮಾಡ್ಕೊಂಡು ಬಂದ ದೃಷ್ಟಿಯಲ್ಲಿ ಅಕ್ಕಳು ನನಗೆ ಅದಕ್ಕೊಂದು ಸಾಧು ಪಾಡು ಹೊರತು ನನಗೆ ಅನುಗ್ರಹಪೂರ್ವವಾದ ಈ ಇಂಥ ದಿವಸಗಳು ವಿಶೇಷವಾಗಿ ಅನ್ನಶಕ್ತಿ ಕೊಂಚ ಕೊರತೆ ಇರ್ತದೆ ದಯ ಬಂದಾಗ ಸ್ವಲ್ಪ ಸರಿಯಾದ ಏತೋ ಒಂದು ಜಾತ್ರೆ ಸಂದರ್ಭಗಳು ಅನೇಕ ರೀತಿಯ ಕಷ್ಟ ಕಡ್ಡಾಯ ತೋರಿದವು ಅಂತ ಅದುವಾಗ ಈ ಒಂದು ನನ್ನ ನಂಗೆ ಬಗೆ ಬಳಿ ನಮ್ಮ ದುಂಬುದ ಒಂದು ನೆಕ್ಕು ವಿಶೇಷವಾದ ನಮಗೆ ಸಾಧೆಯಿಂದ ನಾವು ನಾಲ್ಕು ಪಟ್ಟರು ಅಂತ ಅದುವಾಗ ಈ ಸೊರಟು ಅನ್ನದಾನ ನಿತ್ಯವನ್ನು ಅನ್ನಪುರಂಜಿ ದಯಪಟ್ಟ ಅನ್ನಪುರ ಹೃದಾಪುರ ಶಂಕರ ಪ್ರಾರಂಭ ಜ್ಞಾನ ವೈರಾಗ್ಯ ಸಿದ್ಧತ್ವಂ ಭಿಕ್ಷಾಂ ದೇಹಿಕ ಭಾರತಿ ಬಂದಾಗ ಆ ಅನ್ನಪುರೇಶ್ವರನ ಪುರಾಣ ಒಯ್ಯೋಳು ಬಂದಾಗ ವ್ಯವಸ್ಥೆ ಅವಳು ವ್ಯವಸ್ಥೆದಿಂದ ಬತ್ತನಾಕ ಭಾರಿ ಕಷ್ಟಗಳು ದುಃಖಗಳು ಬೋಪನ ಸಂದರ್ಭಗಳು ಒಪ್ಪುಂಡು ಅಪ್ಪಾಗ ಇಕ್ಕೆ ಅವಳು ಅಂಚಿನ ಜಾಲಜ್ಜಿ ಐದು ನಮ್ಮ ಆಕ ಮೆಚ್ಚೇದ ಮೋಹನ್ ದಾಸ್ ಅಲ್ಲ ಡಾಕ್ಟರ್ ಮೋಹನ್ ದಾಸ್ ರೈತರು ಐದು ನಂಗೆ ಒದಗಲು ಕೊಡುತ್ತದೆ ಅಪ್ಪ ಅದಕ್ಕೆ ತುಂಬ ಸರಿ ಅಂತೇನೆ ಈ ಕ್ಷೇತ್ರವನ್ನು ಬೆಳಗಾವಿ ದೃಷ್ಟಿಯಲ್ಲಿ ಐತಪ್ಪಗಳು ಆಗ ನಮಗೆ ರಾಮಮೋಹನ್ ರೈ ಮತ್ತು ಮಾತ ಬಂದ ಬರ್ತದೆ ಆಗ ಏಕೆ ಕಷ್ಟಪಡ್ತದೆ ಬಂದವು ಎಂಕ ಗೊತ್ತು ಅನುಭವ ಇಲ್ಲ ಅಲ್ಲ ಅದು ಮಾತಾ ಒಂದು ಬಂತದ್ದು ನನ್ನ ಕೈನ ನನಗೆ ಈ ಒಂದು ಪುರ್ವದ ಒಂದು ಲೋಕಾರ್ಪಣೆದ ಒಂದು ಅವಕಾಶ ಬಂತದ್ದು ಗೊತ್ತದೆ ಅಂತ ಈ ಹೊರಟು ಮಹಾದೇವಿದ ಅನುಗ್ರಹದೊಟ್ಟಿಗೆ ಅನ್ನಪೂರ್ಣ ಸೇವೆ ನಡಪಲು ಆ ಭಕ್ತರಿಗೆ ಸಂತೋಷದ ಒಂದು ಭೋಜನ ಮಾಡ್ತದೆ ಸಂತೋಷದ ಗೋಳು ಅವೇ ರೀತಿ ಮಿತ್ತಿಗಳಂತೇನೆ ವಾತೊಂದರ ಬರೋದಕ್ಕಲೆ ಆ ಮಹಾಗಣಪತಿಲ್ಲ ಅಭಿಯಬದ್ಧತೆಯಿಲ್ಲ ಅನ್ನಪೂರ್ಣಾಂತ ದುರ್ಗಾ ಪರಮೇಶ್ವರ ಒಂದು ಭಕ್ತಾದಿಗಳಿಗೆ ಅನುಗ್ರಹ ಹೊರತು ಬುದ್ಧಿ ಜ್ಞಾನ ಹೊರತು ಈ ಥರ ಬೆಳಗಾವಿ ಯೋಗ ಭಾಗ್ಯವನ್ನು ಅక్కడ ದಯಪಾಲಿಸಲು ಆರೋಗ್ಯ ಜೀವನ ಕೊಟ್ಟು ಅక్కడ ಬೆಳಗಾವಿ ಬಂದು ಪಾತ್ರ ಬಂದಿದ್ದು ಅವಕಾಶ ಮಂತ್ರಿಗಳು ಮಾತ್ರ ಹೇಳಿ ಶ್ರೀ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ವೇದಮೂರ್ತಿ ಗಣೇಶ್ ಭಟ್ರು ಪಾತಿರೊಂದು ಕ್ಷೇತ್ರ ಬೆಳವಡಾಂಡ ಮುಲ್ಪದ ದಾನಿಲಿನ ಬೊಕ್ಕ ಊರ್ದ ಪರವೂರ್ದ ದಾನಿಲಿನ ಸಾಕಾರದ ಸಾಧ್ಯ ಶ್ರೀದೇವಿನ ಪುದರಡು ಒಂಜಿ ವಿದ್ಯಾಸಂಸ್ಥೆ ಸ್ಥಾಪಿಸಾದ ಕೈತಲ್ಲ ಜೋಕ್ಲೆಗೂ ಉಚಿತ ವಿದ್ಯಾಭ್ಯಾಸನು ಕೊರಡು ಪನ್ಪಿನ ಕನ ಉಂಡು ಇದಕ್ಕೆ ನಿಕ್ಲನ ಮಾತಿರಲ್ಲ ಸಾಕಾರ ಬೋಡು ವಾರಡು ಒಂಚಿ ತಿನ್ನಾಡಲ ಜೋಕ್ಲ ನೀಡೆಗ್ ಲೆತ್ತೊಂದು ಬತ್ತಂಡ ಜೋಕ್ಲಿಡ ಸಂಸ್ಕಾರ ಸಂಸ್ಕೃತಿ ಬುಲೆಯರ ಸಾಧ್ಯ ಪಂಡದ ಆಶೀರ್ವಚನದ ಪಾತ್ರ ಪಂಡೇರು ದುರ್ಗತಿ ಬಸವನೀಂ ಧ್ರುವಾದರ ಶ್ಯಾಮಲಾಂ ಚಂದ್ರಾದ್ವಜ್ವಲ ಶೇಖರಾಂ ತೃಣಯಮಾಪೀತವಾಸೋಪಸಂ ಚಕ್ರಂ ಶಂಕಮಿಶಂ ಚಧುನಚಧತೀಂ ಕುದಂಡವಾನಾಂ ಶ್ರೇಯೋ ಮುದ್ರೇವಾಭಯ ಕಾಮದೆ ಸಕಟಿಬಂಧ ಬಿಡದಂಬಾನಯೋ ವಿಶೇಷವಾದ ಕ್ಷೇತ್ರ ದೇವರನ್ನೇ ಮನಸ್ಸದು ಸ್ಮರಣೆ ಮಾಡ್ತೊಂದು ವೇದಿಕೆಡು ತಂತುಳು ಸಹಿತವಾದ ಹಿರಿಯರೇನೆ ವೇದಿಕೆದ ಮುಂಬಾಬಡು ಪಂಚಿತ ತಲ್ಪಾಡದಪ್ಪನ ಭಕ್ತರಿಗೆ ಮಾತಾ ಸೊಲ್ಮೆನ ಸಂದ ಒಂದು ವಿಶೇಷವಾದ
ನಮ್ಮ ಮಸ್ತ್ ಕೆಲಸನ ಆಳು ಇರಪಂಡೇರು ಯಾಕೆನಾಗ ಎನ್ನ ಪೊಪ್ಪ ಪೂಜೆದ ವ್ಯವಸ್ಥೆನೆ ಪನ್ನಗ ಸುರುಟು ಇಂಜಿನ ಬಂಡೇರಿಕೆ ಎನ್ನಗ ಆಡಳಿತದಾರಲ್ಲ ಪೂಜೆದಾರಲ್ಲ ಕಂದಾನ ಬಿಡಿದಲಕ್ಕೆ ಕೊಡಬಂಡೇರು ಸುರುಟು ಐದು ಬೊಕ್ಕ ದುಡ್ಡದ ಆಶೆಂದು ಇದು ತಲಪಾಡದಪ್ಪನ ಚಾಕರಿ ಮಲ್ಪಡ ಬಂಡೇರು ಐದು ಬೊಕ್ಕ ಕಷ್ಟೋಡು ಬರ್ಪನ ಹಾಕ್ಲಿಗೆ ಅಕ್ಲಿನ ಖುಷಿಯಾದ ಪೂಪಲಕ ಮಲ್ಪಲ ಮೂಜಿನ ಪಾತ್ರ ಬಂತೇರು ಯಾನು ಐತಪ್ರೈಕಲ್ನ ಕಾಲೋಡು ಆ ದೇವರನ್ನ ಪೂಜೆ ಮಾಡ್ತದೆ ಅಂಡ ಎಂಕ್ ಪೂರ್ಣ ಪ್ರಮಾಣದ ಆ ಒಂಜಿ ಜವಾಬ್ದಾರಿ ಬತ್ತನಿ ಡಾಕ್ಟರ್ನ ಬದಿದು ಐದು ಬೊಕ್ಕ ಮಣ್ಮಣ್ಣೆ ಇದೊಕ್ಕ ಪಿರ ಸ್ವಚ್ಛಣ್ಣೆ ಬರ್ತೀರ ಇದು ಬೊಕ್ಕ ಪಿರ ಡಾಕ್ಟರ್ನ ಅವಧಿಗೆ ಯಾನು ಪೂಜೆ ಮಾಡ್ಬೋದು ಅವಕಾಶ ತಿಕ್ಕನೆ ಎಂಕ್ ಅಂಡ ಡಾಕ್ಟರ್ನ ಸುರುತ ಅವಧಿದಿ ಪೊಪ್ಪನೆ ಪೂರ್ಣ ಪ್ರಮಾಣದ ಪೂಜೆದ ಜವಾಬ್ದಾರಿ ಇತ್ತೆರಡರ ಎಂಕ್ ಎರಡನೇ ಮನವಣ್ಣೆ ಆಡಳಿತ ಬನ್ನಗ ಎಂಕ್ ಪೂರ್ಣ ಪ್ರಮಾಣದ ಅವಕಾಶ ತಿಕ್ಕನೆ ಅವನಗ ಎಂಚ ಪೊಪ್ಪ ಬಂತೇರ ಪೂಜೆ ದಾಖಲ ಆಡಳಿತ ದಾಖಲ ಖಂಡನೆ ಬಿಡದಕ್ಕೆ ಲಕ್ಕ ಉಪ್ಪುಡು ಬಂತೇರ ಅವೇ ರೀತಿ ಒಂಜಿ ಇಲ್ಲದೆ ಯಜಮಾನನೇ ಜೋಕುಲು ಬತ್ತದು ಬೊಡಿದ ಪಂಡದ ಬೊಡಿದಿ ಬತ್ತದು ಕಂದಾನಡೆ ಎಂಚಿನ ಮಾತ ಮಲ್ಪವನಲ್ಲ ಅವೇ ರೀತಿ ಇಂಚಿನ ಮಾತ ತಲ್ಪಾಡ್ದೇವರನ್ನ ಕ್ಷೇತ್ರದ ಅನಿವಾರ್ಯ ಉಂಡ ಮನವಣ್ಣನ ಕುಳ್ಳೆರ ಉಡಂದೆ ಪ್ರತಿ ಕ್ಷಣದ ಕಡೆಗೆ ನಿರ್ತಾನುಂಡು ಅನ್ನೆರ ಇರುವಾಚು ಮಣಿಪದ ಕುಲ್ಲೆ ಒಂಜಿ ಅಂತ ಸಮಯ ದಯಪಂಡಗ ಅದು ಜಾಸ್ತಿ ಆಪುಂಡು ನಂಗೆ ಕೊಡಿ ಮರ ಲಂಚೆ ನಂಗೆ ಸರಿ ನಿರ್ತಿರಾರು ಮನವಣ್ಣೆ ಇರು ಈ IOS ಬಗ್ಗೆ ಬೊಳ್ಳಿದ ವ್ಯವಸ್ಥೆ ಪೂರ ಒಟ್ಟು ಬಾರ್ದು ಇತ್ತಿನ ನಮ್ಮ ಏನೇನೋ ಕೋಟಿದ ವ್ಯವಸ್ಥೆ ದಿವಂದ ಪಿರೈ ನೀರು ತರಕೆ ಮಾಡೋದು ನಂಗೆ ಕಷ್ಟ ಆಪುಂಡು ಆಪುರ್ತದ್ಲ ಪ್ರತಿ ಒಂಜಿ ದಯಪಂಡಗ ನಂಗೆ ನಿಖಿಲ್ನ ಭಕ್ತಿ ಅಂಚಿತ್ನ ಕೆಲಸನ ಮಲ್ಪಾಯರ ಕಾರಣ ಆತಂದ ಯಾಕೆನಾಗ ನಿಖಿಲಿಗೆ ಒಂಜಿ ಇಲ್ಲು ಕಟ್ಟೋಡಂದ ಅಂಡ ಒಂಜಿ ವರ್ಷ ಲೋನ್ ಮಲ್ತದು ಅಡಿಮೇಲೆ ಮಲ್ತಂಡಲ್ಲ ಭಾರಿ ಹಿರಿಯರ್ ನಾಲ್ಕು ಮಲ್ತಿತ್ತು ದುಡ್ಡು ಇತ್ತಂದ ಒಂಜಿ ವರ್ಷ ಮುಗಿಪೋಲಿ ಅಂಚಿತ್ನವಳು ಎನ್ನ ಅಭಿಪ್ರಾಯ ಅಂಚಿ 10 ಲಕ್ಷದ ಒಲೈಡು ನಮ್ಮ ಸಂಪತ್ತು ಇತ್ತಂದದಾನ ಅಕೌಂಟುಡು ಅಂಚಿತ್ನ ಒಂದು ವ್ಯವಸ್ಥೆ ಎಣಮ ತಿಂಗಳು ಒರಂಬ ತಿಂಗಳು ನಮ್ಮ ಒಂಜಿ 7 ಎಣಮ ಕೋಟಿ ದುಡ್ಡು ಆ ವ್ಯವಸ್ಥೆ ಪೂರ ದಾರಂದರ ಬೊಳ್ಳಿದ ಐದು ಪಕ್ಕ ಇಡೀ ಸಮಗ್ರ 10 ಫೀಟ್ ಗರ್ತದು ಇಡೀ ಈ ಪ್ರಮಾಣದ ದೇವಸ್ಥಾನ ಬೊಳ್ಳಿದ ಪಲ್ಲಿಂಕಿ ಕೊಡಿಮರ ಇದು ಮಾತ ಆ ಕಾಲೋಡು ನಿಖಿಲು ಯೋಚನೆ ಅವು ಯೋಚನೆ ಸಾಧ್ಯಜನ್ನ ಕೆಲಸನೇ ಒಂಜಿ ಮುಟ್ರಜ್ಜನ್ನಂಜಿತ್ನ ರೀತಿಲಿ ದೇವರು ಮಲ್ಪಾರ ಆ ಕಾಲೋಡು ಅಪನಗ ಅವು ಆ ನಿಂಜನಕ್ಕೆ ಏನಗ ಮನವಣ್ಣನ ಆ ಸಾಧನೆ ಈ ಮೂಜಿ ಗ್ರಾಮದಾಗ್ಲೇನು ಗುತ್ತುಬಾರಿಗೆ ದಾಗ್ಲೇನು ಮಾತ ಪ್ರೀತಿಗೆ ತಂದು 6ನೇ ಕಾಲಡ ಆಂಡು ಐದು ಬೊಕ್ಕ ಸಚ್ಚಣ್ಣನ ಕಾಲೋಡು ನಂಗೆ ಕೊರೋನಾ ಬತ್ತನಿದ್ದಾರು ಅರೆ ಪಾಪ ಪೂರ್ಣ ಪ್ರಮಾಣದ ಈ ವಿಶೇಷವಾದ ಆ ವ್ಯವಸ್ಥೆಯನ್ನು ಮಲ್ಪರ ಕೊರೋನಾದ 2 ವರ್ಷದ ಅವಧಿ ನಂಗೆ ಮಲ್ಪರ ಆಯ್ಜಿ ಐದು ಬೊಕ್ಕ ಪಿರ ಡಾಕ್ಟರ್ ಬರ್ತೀರ ಅಪನಗ ಯಾನು ಡಾಕ್ಟರ್ ಕೆಲವು ಮಾತ ಅಪೇಕ್ಷೆ ನಾನು ಪಂಡೆ ಐನು ತಲ್ಪಾರದಪ್ಪೆ ಮನವಣ್ಣನು ಅಂಚನೆ ನಮ್ಮ ಕೆಲವು ಪ್ರಭಾಕರ್ ಶೆಟ್ರ ಅವಡಿ ನಮ್ಮ ಭಾಸ್ಕರ ಶೆಟ್ಟಿ ಪ್ರತಿ ವ್ಯವಸ್ಥೆಯಲ್ಲಿ ನೆನಪು ಮಾಡ್ಬಿಡ್ದು ಯಾಕೆನಾಗ 2007 ಹೆಣ್ಮಣದ ಬೊಕ್ಕ ನಿತ್ಯ ಅನ್ನದಾನಗಳ ನೈವೇದ್ಯದ ವ್ಯವಸ್ಥೆಯನ್ನು ಮಾಡ್ತಾ ಹಾಕಲು ಒಂಜಿ ಭಾಸ್ಕರ ಶೆಟ್ಟಿ ಬೊಕ್ಕೊಂಜಿ ಮನವಣ್ಣೆ ಐದು ಬೊಕ್ಕ ಡಾಕ್ಟ್ರು ಏಪಗ್ಯಾನು ನೈವೇದ್ಯದ ಅರಿವು ವ್ಯವಸ್ಥೆದ ಕೊರತೆ ಉಂಟು ಪನ್ನ ಸಾತಿಗೆ ಆಕಲು ಎರಡು ಫೋನ್ ಮಾಡ್ತದಕ್ಕೆ ಮನಗ ಅರಿವು ಉಂಡಾಯ್ಜ ಅಂದ್ ಆತ ವ್ಯವಸ್ಥೆನೇ ನಂಗೆ ಸಹಕಾರ ಕೊಟ್ಟನಾರು ಭಾಸ್ಕರ ಶೆಟ್ರನ ವಿಷಯ ನನಂಜಿ ಪನ್ನೋಡು ನಾನಾಗ ಯಾನು ಮನವಣ್ಣನ ಲೆಕ್ಕೊಡು ಮಿತ್ತಡಿ ದ್ವಾರ ಪಡ್ಕೊಡ್ತರು ಯಾನು ಕೆಸರುಗಲ್ಲ ಪಾಡ್ದು ಬರ್ತದಿ ಶೆಟ್ರೆ ಯಾನು ಮನವಣ್ಣನ ಲೆಕ್ಕೊಡು ದ್ವಾರಕ್ಕೆ ಕೆಸರುಗಲ್ಲ ಪಾಡ್ದು ಬತ್ತೆ ಇಂಕ ಮಲ್ಲ ಆಶೆ ಉಂಡು ನಮ್ಮ ತಲಪಾಡೊಂಜಿ ಶಿಲಾಮಯ ದ್ವಾರ ಮಲ್ಪಡೋದು ಆಶೆ ಉಂಡು ಐಂಕು ನಮ್ಮ ಏರಾಂಡ ತಿಕ್ಕಿರ ತೂವಡು ಪ್ರಯತ್ನ ಅಲ್ಲಿ ಪಡೊಂದು ಈಗಲಿಗೆ ಪಂಡ ಆಶ್ಚರ್ಯ ಅವು ಮನದಾನಿ ಕಾಂಡೆ 4 ಗಂಟೆಗೆ ಬೊಂಬಾಯಿ ಹಿಡಿತ ಭಾಸ್ಕರ ಶೆಟ್ಟಿ ಕಾಂಡೆ 4 ಗಂಟೆಗೆ ದೇವಸ್ಥಾನ ಉಳ್ಳೇದು ಈಗ ಆಶ್ಚರ್ಯ ಯಾಕೆ ಈ ಶೆಟ್ಟಿ ಊರ್ಡ ಇರ್ತಾರೆ ಇಜ್ಜ ಅಂದ್ರೆ ನಾನು ಬಾಂಬೆ ಹಿಡಿತೆ ಕಡೆ ಇದು ಪಾತ್ರೆ ಕೇಳಿ ಬಗ್ಗೆ ಕಿಲ್ಲಲ್ಲಿ ಕುಲ್ಲೇ ರಾತ್ರಿ ಜೈಕೋಸ್ಕರ ಸೀದಾ ಬತ್ತೆ ಆನಂದ್ ಬತ್ತದಾರು ಪಣ್ಣ ಪಾತ್ರೆ ಯಾಕೆನಾಗ ತುಲೆ ತಲ್ಪಡ ದೇವರು ಎಂಚಿನ ಭಕ್ತಿಯರಿ ನಂಗೆ ಕೊಡ್ತೇರಿಕೆನಾಗ ಈ ಗ್ರಾಮಗೂ ಅಂದರೆ ಏರೆಗಳ ಗೊತ್ತಾಯಿರಬಲ್ಲಿ ದ್ವಾರ ಮಲ್ಪುಗ ಎಂಕಲ ಏರೆಗಳ ಮಾತ್ರ ಗೊತ್ತಿಪ್ಪೊಡು ತುಲೆ ನಮ್ಮ 10 ರೂಪಾಯಿ ಕೊಂಡ 4 ಜನ ಸೇರ್ಸಾದ ಕೊರಡು ಒಂಜಿತ್ತ ಮನಸ್ಥಿತಿ ಕಾಲೋಡು ಯಾರು ಕೊಡ್ತನ ದುಡ್ಡು ವ್ಯವಸ್ಥೆ ಏರಿಯಗಳು ಗೊತ್ತಾಯಿರಲಿ ಅಂಡ ಅವು ಅಂಚೆ ಆಪುಜಿ ಆ ವ್ಯವಸ್ಥೆಗಳು ಮತ್ತು ಕಾಡು ಬಂದು ಮನವಣ್ಣನ ಅಂಚನೆ ಆ ಸಂದರ್ಭಗಳು ಡಾಕ್ಟ್ರು ನಮ್ಮ ಆಡಳಿತಾಧಿಕಾರಿಗಳು ಇದಕ್ಕೆ ಮಾತ ಸಮ ಕೊಟ್ಟು 5 ಲಕ್ಷ ರೂಪಾಯಿದ ಆ ದ್ವಾರನ್ನ ನಂಗೆ ಅರ್ಪಣೆ ಮಾಡ್ಕೊಂಡು ಯೋಗ ಬತ್ತನ ನಂಗೆ ಐದು ಬೊಕ್ಕ ನಾನು ಪ್ರಭಾಕರ್ ಶೆಟ್ಟಿ ಯಾಕೆನಾಗ ಒಂಜಿ ಜೋಕುಲು ಅಪ್ಪೆಡೆಬೋದು ಇಂಕ ದುಡ್ಡು ಖರ್ಚಿಗೆ ಕೊಡ್ದು ಅಪ್ಪ ಡೈರೆಕ್ಟ್ ಅಮ್ಮ ಹಿಡಿಕೆ ಆಪುಜಿ ಅಪ್ಪೆಡೆಕೆ ನೋಡ ಆಪು ಅವನಾಗ ಯಾನು
ಪ್ರತಿ ಕ್ಷಣಲ ಆರೆ ನೆರ್ಪೇರೆ ಹೆಂಗಿತ್ತು ನಾನು ಆರೇನ ಪುಗರ್ನ ಮುಳುತ್ತದೆ ವೇದಿಕೆಗಳ ಬರ್ಪುಜಿರಾರು ಕುಲ್ಲುತ್ತೆ ಯಾರೇನು ಪುಗರ್ನ ನೆರ್ಪೇರೆ ಹೆಂಗೆ ಆಂಡ ಯಾ ನಿಖಿಲೇ ಗೊತ್ತಾವಡು ಅಂಚಿತ್ ನಂಜಿ ಮನುಷ್ಯರು ಬಣ್ಣಗ ಯಾನು ಮುರಾನಿ ಇದು ಮಾತ್ರ ಬ್ರಹ್ಮ ಕಲಶ ಮುಗಿದ ಪುಣ್ಯ ಅಂದರೆ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಇಂಚಿನ ಕೇಳಿಲ್ಲ ಆರೇನಡ ಅಂಚಿತ್ತ ಭಕ್ತಿರು ಯಾಕೆನಾಗ ನಂಗೆ ದುಂಬುದ ಬ್ರಹ್ಮ ಕಲಶಲ ಆತಿ 30 ಲಕ್ಷ ರಂಕಾರ ಸಹಕಾರ ಕೊಡ್ತೀರಿ ಮುರಾಲ್ನ ಒಂಜಿ 7 ಲಕ್ಷ ರೂಪಾಯಿ ಮುರಾಲ್ನ ಕೊಡ್ತೀರಿ ಬೊಕ್ಕ ಯಾನ್ ದಿನಾಲ ಕೇಳಂದು ದಿನಾಲ ಕೊಡೊಂದು ಲೆಪ್ಪಿರಾರು ಅಂಚಿತ್ನ ಆರೋಗ್ಯ ದುಡ್ಡು ಕೇನಾರೆ ಪೋಯಾರೆ ಒಟ್ಟಿಗೆ ಹಿಂಗೆ ಆಡಲ್ತದ ಹಾಕೊಂಡು ಅಕ್ಕನ ಮಕ್ಕಳು ಏರ್ಲ ಬಿಡ್ಚಿ ಯಾನ್ ಫೋನ್ ಮಾಡ್ತಿಂದ ಆರು ಮುರಾಣಿ ಬರ್ತದೆ ಆ ಶತಚಂಡಿಕಾಯದ ಕೊಡ್ತುಡು 3 ಲಕ್ಷ ರೂಪಾಯಿ ದುಡ್ಡು ಎಂಕ್ಲಿ ಏರಿಗ್ಲ ಗೊತ್ತಿದ್ದಂಡೆ ಮಂಟ ಕೊಡ್ದು ಇದು ಪೋತೀರಿ ಅಂಚಿತ್ನ ಭಕ್ತಿರಿ ನಮ್ಮೊಟ್ಟಿಗೆ ಗೆಲ್ಲೇರಿ ಅಂಚಿಂದ ಅವರ ನಿಖಿಲ ಮಾತ ಸಹಕಾರ ಹಿಡಿದ ಬೊಕ್ಕ ಎಂಕ್ಲಿಗೆ ನೆತ್ತೊಟ್ಟಿಗೆ ಏನು ಆಡಳಿತಾಧಿಕಾರಿಗಳೇನು ಮಸ್ತ್ ಖುಷಿ ಪಡ್ತದೆ ಯಾಪಣ್ಣಗ ಆರು ಏತ ನಮ್ಮ ಮಿತ್ತು ವ್ಯವಸ್ಥೆ ಮಿತ್ತು ಭರವಸೆ ಬಣ್ಣಗ ಆನಿಡ್ದು ಆ ದುಂಬದ ಅವಧಿಲ್ಲ 2 ವರ್ಷ ನಾನು ಕೂಡ ಆಡಳಿತ ಮಳ್ದೇರಿ 1 ವರ್ಷ 2 ವರ್ಷ ನಾನು ಈ ಸತಿ ನಂಗೆ ಬರ್ತೀರಿ ಆರು ಒಂಜಿ ದಿನ ಎಂಕ್ಲ ಲೆಕ್ಕಕ್ಕೆ ಎಂದುಪ್ಪ ಅಂದ ದಯಪಣ್ಣಗ ಆತು ಆ ಭರವಸೆ ತಲ್ಪಡ ದೇವರನ್ನ ಮಿತ್ತು ವಿಶ್ವಾಸಲ ಭಕ್ತಿಲ ಎಂಕ್ಲ ಮಿತ್ತು ಆ ಭರವಸೆ ಆ ಒಂದು ವ್ಯವಸ್ಥೆನೆ ಹೂ ವ್ಯವಸ್ಥೆ ಮಲ್ಪನ ಐಕ ಆಡಳಿತಾತ್ಮಕವಾದ ಕೊರತೆ ಮೂಲಕ ಆ ವ್ಯವಸ್ಥೆ ಮಾಡ್ಕೊಂಡು ಪೋಲೆ ಪಂಚಿತ್ತ ವಿಷಯಡು ಅక్కడ ನಂಗೆ ಸಹಕಾರ ಕೊಡ್ತಾರೆ ಐತೊಟ್ಟಿಗೆ ಈತ ಮಲ್ಲ ಅನ್ನಚಿತ್ರಾಯರೆ ಮಸ್ತ್ ಜನ ನಂಗೆ ದುಡ್ಡದ ಸಹಕಾರನ ಕೊಡ್ತೇರಿ ಐತೊಟ್ಟಿಗೆ ಅವು ಆಯರ ಕಾರಣ ಕಡ್ತೀರಿ ಕೆನಗ ಕೈತ ಇಲ್ಲದ ಮಹಾಬಲ ಶೆಟ್ರು ಅక్కడ ಅನ್ನಮೆಗ್ಗೆ ನಾಕಲು ದಯಕೆನಗ ಅವು ಮಲ್ಪರೆ ಆವನ್ನ ಸ್ಥಿತಿ ಅಡಿಗೆ ಪೋರೆ ಸಾದಿಜ್ಜಿ ಮಾರ್ಗ ಮಲ್ತ ಮಾರ್ಗಡು ಐಟು JCB ಹೂವು ವ್ಯವಸ್ಥೆ ಎಲ್ಲ ಪೋರ ಒಂದೆ ಉಂತುದು 1 ತಿಂಗಳು ಇಂಚ ಮಲ್ಪಣೆ ಬಂದಾಗ ಎಲ್ಲ ಡಾಕ್ಟರ್ಲ ಬೋದು ಮಹಾಬಲ ಶೆಟ್ರ ಕೇರ್ನಾಗ ನಿಖಲು ಎಂಚಿನ ಬೋಡ್ಲ ಮಲ್ಪಣೆ ಅವು ದೇವರಿಗೆ ಎನ್ನ ಪೂರ್ಣ ಸಹಕಾರವನ್ನು ಬಂಡದು ಎಂಕುಲು ಆನಿ ಐತ ಕಂಪೌಂಡ್ ದರ್ತ್ನ ಹಾಕಲು ಕರಿವಾರಡು ಕಟದು ಕೋರ್ನಿ ಐಟು ಆತ ವ್ಯವಸ್ಥೆ ಎಂಕುಲು ಹಾಳು ಮಾಡ್ತದ ಆಂಡ 1 ದಿನ ಆರು ತಲ್ಪಾಡ ತಪ್ಪೆಗಾವಡು ಎಂಕ್ಲೆಗಾವಡು 1 ದಿನ ಆರು ಬೇಜಾರು ಮಲ್ಪನ ನಂಜಿತ್ತ ಅವಕಾಶ ಕೊಡ್ತೇವೆ ಅರಗಿ ನಾವು ಮಾತೆಲ್ಲ ಸೇರಿದ ಮಸ್ತ್ ಧನ್ಯವಾದ ಬನ್ನೋಡು ಯಾಕೆಂದಾಗ ಅಂಚಿತ್ನಾಗ್ಲಿತ್ತ ಮಾತ್ರ ಇಂಚಿನ ಕ್ಷೇತ್ರನೇ ಪೊರ್ಲು ಮಾಡ ದುಡ್ಡು ಇತ್ತಂಡ ಜನಗಳಿತ್ತಂಡ ವ್ಯವಸ್ಥೆ ಇಜ್ಜಿ ನಾನು ಹೂ ಮಲ್ಪೆಲ್ಲ ಸಾಧ್ಯ ಜಂಚಂದಾರ ಆರಿಗೆ ಮಸ್ತ್ ನಮ್ಮ ತಲ್ಪಡ ದೇವನ ಪರವಾದ ನಮ್ಮ ಪರವಾದ ಧನ್ಯವಾದ ನನ್ಕ ಹಿಡಿದ ಬೊಕ್ಕ ತಿಮ್ಮಪ್ಪ ಮಕ್ಕಳೆಲ್ಲ ನಂಗೆ ಮಸ್ತ್ ಸಹಕಾರ ಕೊಡ್ತೇರಿ ಅರೆಗ್ಲ ದೇವರೇ ಎಡ್ಡೆ ಮಲ್ಪಾಡು ಹಿಡಿದ ಬೊಕ್ಕ ಯಾನು ಪಂಡ 1 ದಿನ ಯಾನು ಇದೀ ದಿನ ಪಾತ್ರ ದೇವನಗ ಆತು ಜನಟ ಯಾನು ದುಡ್ಡು ಕೇಂದೆ ಪ್ರತಿಯವರೆಡಲ ನೆಟ್ಟೊಟ್ಟಿಗೆ ಬಳ್ಳಾರಿದ ಶ್ರೀನಿವಾಸರಾಯರ್ ನಕ್ಲ ಫ್ಯಾಮಿಲಿ ನಮ್ಮ ಅಕ್ಕಲು 4 ಲಕ್ಷ ರೂಪಾಯಿ ಶತಚಂಡಿಕಾಯ ಕೊಡ್ತೇನೆ ಯಾನು ಮುರಾಣಿ ಪಿರ ಫೋನ್ ಮಲ್ಪನಾಗ ನಂಗೆ ಒಂದು ದುಡ್ಡದ ಅವಶ್ಯಕತೆ ಉಂಟು ಮನಾಗ ಆರ್ಲ ಪಿರ 2 ಲಕ್ಷ ರೂಪಾಯಿ ಕೊಡ್ತೇವೆ ಹಿಡಿದ ಬೊಕ್ಕ ಡಾಕ್ಟ್ರು ಮುರಾಣಿ ಡಾಕ್ಟ್ರೆ ಒಂದು ವ್ಯವಸ್ಥೆ ಚೂರು ಕಷ್ಟ ಒಂದುಂಡು ಆರು ಪಿರಲ ಮುರಾಣಿ 2 ಲಕ್ಷ ಪಿರ ಕೊಡ್ತೇವೆ 7 ಲಕ್ಷ ಹತ್ತೊಂದು ಪಿರ 2 ಲಕ್ಷ ಕೊಡ್ತೇವೆ ಮನವನ್ನೇ ಲಂಚನೆ ದಯಪಣ್ಣಗ ಮನವನ್ನ ಹಾಕಲ ಮತ್ತೆ ಲಡೈ ಮಲ್ತಿಗೆ ತೊಂಡು ದುಡ್ಡು ಎಂಕಲೆಲ್ಲ ದುಡ್ಡು ಆರ್ನ ಕೈ ಕೊಡೋದು ಕೊರದಿತ್ಲಕ ಮನೋಣ್ಣ ಎಂಗ್ಲಿ ದುಡ್ಡು ಕೊರಡಿ ಇರಿಂದ ಅಂಚ ನಮ್ಮ ಈ ಅನ್ನ ಛತ್ರಗಳ ಎಂಗ್ಲಿ ಮಸ್ತ್ ಆಶೆ ಇತ್ತು ನಂಗೆ ದಯಪನಗ ಐತ ಪ್ರೈಕ್ಲು ಮಲ್ ದಯಪನಗ ಐತ ಮಾತ್ರ ನಂಗೆ ಮಾತುಗಳ ಸಮೃದ್ಧಿ ಉಂಡು ಈ ಕಷ್ಟದ ವ್ಯವಸ್ಥೆದ ಪುಡ್ತುಡು ಇಡೀ 5 ವರ್ಷ ನೇವಿದ್ಯಗೂ ಒಂಜಿಕೊಂಡೆ ಅರಿಲ ಒಂಜಿಕೊಂಡೆ ಎಣ್ಣೆಲ್ಲ ಲತ್ತು ಕೊರುಪುಣಂಜಿತ್ತ ಪುಡ್ತುಡು ಆಡಳಿತ ಮಾಡ್ತಾರು ಒಂಜೇ ವ್ಯವಸ್ಥೆ ಇಜ್ಜಂದನ ಪುಡ್ತುಡು ಜವಾಬ್ದಾರಿನ ಕೊಡತದು ನಂಗೆ ಇದು ಪೊರ್ಲದ ವ್ಯವಸ್ಥೆ ತುಯರ ಉಪ್ಪಲೆಕ್ಕ ಮಲ್ತು ಕೊಡ್ತಾರ ಐತ ಪ್ರೈಗಳು ಎಂಕ ಆರನ ಪುದರ್ನೆ ಆ ಅನ್ನ ಛತ್ರಗೂ ದೀವಡು ಜಿತ್ನ ಆಶೆ ಇರ್ತನೆ ಐನೇ ಡಾಕ್ಟರ್ನ ಕುಳ್ಳ ಈ ಕಮಿಟಿ ದಾಖಲ್ಲ ವ್ಯವಸ್ಥೆ ಮಾಡ್ತಿದ್ದೆ ಅವನ ಜನ್ಮ ಶತಾಬ್ದದ ಒಂದು ಉದ್ದೇಶವಾದ ಆ ಕಾರ್ಯಕ್ರಮ ನಡೆದಿತ್ತು ನಾನು ವೇದಿಕೆ ಪಡೆದಿತ್ತೆ ಆರನ ಪುದರ್ನ ನಮ್ಮ ದಾವಣಗ ಮನವನ್ನೇ 75 ಕೋಟಿ ರೂಪಾಯಿ ಮಟ್ಟ ದುಮ್ಮದ ಬ್ರಹ್ಮಕೇಶ್ವರ ನಂಗೆ ಕೊಡ್ತೇವೆ ಆಡು ಎಲ್ಲ ಪುದರಿಜ್ಜ ಆರ್ನ ಅಟ್ಲೀಸ್ಟ್ ಆರ್ನ ಪುದರ್ನ ನಾವು ಅಪೇಕ್ಷೆ ತಮ್ಮ ಬಳ್ಪಣೆ ಇರ್ದಿಲ್ಲ ಐತಪ್ರೈಕುಲ್ನ ಆ ಪುದರಿ ಜಾಗದ ಶಾಶ್ವತವಾದ ಉರಿಯುವ ಮುಂಚಿನ ಅಪೇಕ್ಷೆ ಇತ್ತಂದ್ರೆ ಐನ ಆಡಳಿತ ಅದಾರಲ್ಲ ಅಂಚನೆ ನಮ್ಮ ಸಮಿತಿ ದಾಖಲೆ ಅವಕಾಶ ಕೊಡ್ದು ಐನ ನಮ್ಮ ಜನ್ಮ ಶತಾಬ್ದಿದ ಪುದರಡ ನಮ್ಮ ಅನ್ನಛತ್ರನ ಉದ್ಘಾಟನೆ ಮಾಡ್ತದ ಅಂಚನೆ ದಾವರ ಯಾಕೆನಗ ನನ್ನಲ ಎಂಕ್ ಆಶೆಲು ಉಂಡು ದಯಪನಗ ನನೊಂಜಿ ಮಲ್ಲ ಆಶೆ ನಮ್ನಗ ನಂಗೆ ದೇವರನ ಪುದರಡು ವಿದ್ಯಾಸಂಸ್ಥೆ ಆವಡ ಮಸ್ತ್ ಆಶೆ ಉಂಡು ಯಾಕೆನಗ ಅನ್ನೇರು ಕಾರ್ಯಕ್ರಮ ನನಗ ಒಂಜಿ ಪಣಂದು ನಿಖಿಲು ಎನ್ನುವರು ದಯಪನ ಜೋಕುಲು ಅಮ್ಮಡ ಕೇಂದ್ರ ಮಾತ್ರ ಅಮ್ಮ ಕೊರ್ಪಾలి ಜನ ಕೊರ್ಪು ಜಾಳು ಅಂಜನದಾರ ನಿಖುಲು ಭಕ್ತೇರ್ನ ಹಾಕಲು ಎಂಕ್ಲೆಗೆ ಅಮ್ಮನ ರೂಪಡು ಇತ್ತೊಂದು ಎಂಚಿನ ನಮ್ಮ ಆ ದಯಪನಗ ನಮ್ಮ ಕಟ್ಟಡದ ಅವಶ್ಯಕತೆ ನೂದೆಕು ನೂದು ನಮ್ಮ ದೇವಸ್ಥಾನಗುಂಡು ಅವು ನಮ್ಮ ಐತೆ ಇನ್ನು ಪೂರೈಸಾದ ನನ್ನ ದಾದ ಅವಶ್ಯಕತೆ ಉಂಡು ಬಣ್ಣಗ ನಮ್ಮ ಜೋಕುಲು ಬಸ್ಸು ಪೋನಾಗ ನೇಲೊಂದು ಪೂಪುನ ರಿಕ್ಷೋಡು ಪೂಪುನ ತು ನನಗೆ ಬೇಜಾರಾಪುನು ಅಂಚಿತ್ತ ವ್ಯವಸ್ಥೆ ನಂಗೆ ಶಾರದಾ ಶಾಲೆಗೆ ಮಾತ್ರೆಗಳ ಕಡಪರ ಸಾಧ್ಯ ಇಜ್ಜಿ
ಅಂಚಿತ್ ನಂಜಿ ವ್ಯವಸ್ಥೆ ನಿಕ್ಕೊಂದೇನು ತಲಪಡ ದೇವರ ನಂಜಿ ಪೂಜೆ ಮಾಡ್ಪಣ ಏತು ಮಲ್ಲ ಕೆಲಸನ ಆತೇ ಮಲ್ಲ ಕೆಲಸ ಅಂದು ಈ ಕಡೆಯತೆ ನಂಜಿ ಆಸೆ ದಾಪಣ್ಣಗ ನಮ್ಮ ಲೆಕ್ಕಡು ಒಂಜಿ ಫ್ರೀ ಶಾಲೆ ಅವ್ರ ಮುಂಚಿನ ಯೋಚನೆ ಇತ್ತಂದಲ್ಲ ಅವು ದಾಪಣ್ಣಗ ಅಲ್ಪ ವ್ಯವಸ್ಥೆಗೂ ಎಲ್ಲಿಯ ಮಟ್ಟದ ಒಂಜಿ ಜನಕಲ್ ವಿದ್ಯಾರ್ಥಿ ಮಕ್ಕಳ ಹಿಡಿದು ದುಡ್ಡಿಗೆ ತಂದು ಜೋಕ್ಲಿಗೆ ವಿದ್ಯಾರ್ಥಿನ ಬರಂಜಿಗೆ ಅವಕಾಶ ಮಾಡ್ತು ಕೊರು ದಾಪಣ್ಣಗ ಅಂತೇನು ಇತ್ತೆ ಏರು ಆಡಳಿತ ಒಳ್ಳೇದು ನಮ್ಮ ಆಡಳಿತ ವ್ಯವಸ್ಥೆ ಮುಗಿದು ನನ್ನ ಹೊಸ ಆಡಳಿತ ಸಮಿತಿ ಹಾಕೊಂಡು ಅದು ನನ್ನ ಉದಾಹರಣೆಗ ಒಂಜಿ ಮುಜೂರು ಆಪನ ವ್ಯವಸ್ಥೆ ಹತ್ತುಂದು ಅವನಾಗ ಒಂದು ನಿರಂತರ ಆಡಳಿತ ವ್ಯವಸ್ಥೆ ಅವನಾಗ ನಿಕ್ ಮಾತ ಅಕ್ಕನಾಕಲು ಅಣ್ಣನಾಕಲು ನೇನು ಯೋಚನೆಗೆ ತಂದು ದಾಕೆನಾಗ ಪರಿಸರೊಟ್ಟೆ ನಮಗೆ ಜಾಗುಂಟು ನಮ್ಮ ಅದಕ್ಕೆ ನನಂಜಿ ನಮ್ಮ ದೇವಸ್ಥಾನದ ಎದುರುಡುಪಿನ ಶಾಲೆ ನಮ್ಮ ಮಾತೆಲ್ಲ ಶಿವರಾಮಣ್ಣ ಅವಡು ಮಲ್ಲ ಹಿರಿಯರು ನಾಲ್ಕು ಮಾತ ಬಂದಾಗ ನಾನು ದೇವಸ್ಥಾನದ ಶಾಲೆಗೆ ಹೋತ ನಾಕಲು ಒಂದು ಅದು ಹೆಮ್ಮೆ ಬಂತೀರ ಆ ಶಾಲೆ ಇತ್ತ ಮುಚ್ಚುನ ಸ್ಥಿತಿಗೆ ಬೈದನಿತ್ತೆ ಐನು ನಮ್ಮ ಅಕಲ ಪಾತಿರದ ಅಕಲು ಆ ವ್ಯವಸ್ಥೆನ ನಮ್ಮ ಒಂಜಿ ಆಡಳಿತ ವ್ಯವಸ್ಥೆಗ ಅತ್ತನ್ನ ಟ್ರಸ್ಟ್ ಮಾಡ್ತಂಡ ಅಕಲು ಇತ್ತೆ ಕೊರಿಯರ ತಯಾರುಳ್ಳೇರು ಅಂಚಿತ್ನ ವ್ಯವಸ್ಥೆಗೆ ಆ ಶಾಲೆಯನ್ನು ನಂಗೆ ಕೊರಿಯರ್ಡ ನಂಗೆ ಸುಲಭವಾದ ಆ ಸಂಸ್ಥೆಯನ್ನು ಓಪನ್ ಮಾಡ್ತಾರೆ ಅವಕಾಶ ಉಂಟು ಐತೊಟ್ಟಿಗೆ ನಮ್ಮ ಸಂಪರ್ಕಡು ಇನ್ಫೋಸಿಸ್ ಆವಡು ವೈಭವ್ ಶೆಟ್ರು ಉಳ್ಳೇರು ಅಕ್ಲು ಮಾತ ರಾಜಕೀಯವಾದ ಪ್ರಬಲರು ಉಳ್ಳೇರು ಅಕ್ಲಿಗೆ ಮಾತ ಮಲ್ಲ ಸರಕಾರದ ಅಧಿಕಾರಗಳನ್ನ ಅಕ್ಲಿನ ಪತ್ತೊಂದು ದುಡ್ಡು ಪತ್ತೊಂಬರುಳ್ಳಿ ಯಾಕೆನಾಗ ಇನ್ಫೋಸಿಸ್ ಉಂಡು ಅತ್ತಂಡ ನಮ್ಮ MRPL ಉಂಡು ಮೆಕ್ಕಲ್ನ ಮಾತ ಅಕಲು ಟ್ರಸ್ಟ್ ಮಾಡ್ತಂಡ ಅಕಲು 45 ಲಕ್ಷ ರೂಪಾಯಿಲ ಕೊರಿಯರ್ ತಯಾರುಳ್ಳೇರು ಅಪರ ನಮ್ಮ ಊರುಡು ಪ್ರಬಲ ರಾಜಕೀಯ ವ್ಯಕ್ತಿಗಳು ಉಳ್ಳೇರು ಮಸ್ತ್ ಅಧ್ಯಯನ ಮಾಡ್ತ ನಾಲ್ಕು ಉಳ್ಳೇರು ನನಗೆ ಅಂಚಿತ್ ನಾಲ್ಕಲ ಸಂಪತ್ತು ಈ ಜೋಗುಳಿಗೆ ವಿದ್ಯಾದಾನ ಮುಖಾಂತರವಾದ ಅನ್ನದಾನ ಮನವಣ್ಣನ ಡಾಕ್ಟರ್ನ ಸಾಧನೆ ಭಾಸ್ಕರ ಶೆಟ್ಟರ ಮೆಕ್ಕಲ ಮಾತ ಸಾಧನೆ ನಿರಂತರವಾದ ನಡತುಂಡು ಐತ್ ಮಲ್ಲ ದಾನ ಹೋಗೇನಾಗ ವಿದ್ಯಾದಾನ ಐಕ್ ನಮ್ಮ ಮಾತೆಲ್ಲ ಪ್ರಯತ್ನ ಮಲ್ಪಗ ದಾಪನಗೆ ಇಂಕಲ ಇಲ್ಲಡು ಒಂಜಿ ಗೋಶಾಲೆ ಮಾತೊಂದು ಇಲ್ಲಾಡು ಐನಂತೆ ಎಲ್ಲೇ ಮಲ್ತದು ಐತ ಸಂಪತ್ತನ ವಿದ್ಯಾದಾನಗೂ ಒಂಜಿ ವಿನಿಯೋಗ ಮಾಡ್ಬಿಡ ಆಶೆ ಉಂಡು ಯಾಕೆನಾಗ 10 ಪೆತ್ತನ ಸಾಂಕುಡು ಮಲ್ಲ ಪುಣ್ಯದ ಕೆಲಸ ಅಂಡ 10 ಜೋಗುಲಿಗೆ ವಿದ್ಯಾಭ್ಯಾಸ ಕೊಂಡ ಅವು ಅಳಿಜನ ಸೇವೆ ಮುಂಚೆ ಆಶೆ ಉಂಡು ಐಕೆ ನಿಖಲು ಮಾತ ಸಹಕಾರ ಕೊರುಡು ದಾಪನಗ ಯಾನು ನಮ್ಮ ನಮ್ಮ ಪರಿಸರದ MLA ಯಾನು ಕೇಂದ್ರ ಆರ್ತ ಸ್ಪೀಕರ್ ಆದುಳ್ಳೇರು ಆಡಲ ನಂಗೆ ಮುಲ್ಪ ಪರಿಸರಟು ಜಾಗ ಬೋಡು ಎಡ ಪಕ್ಕ ಪಾರ್ಕಿಂಗ್ ವ್ಯವಸ್ಥೆ ಬೋಡು ಎಡ ಪಕ್ಕ ವಿದ್ಯಾಸಂಸ್ಥೆ ಮಾಡ್ಕೊಂಡ ನಮ್ಮ ಸರ್ಕಾರದ ಮಸ್ತ್ ಸಹಕಾರ ಬೋಡು ಐಕೆ ಮಾತ ನಿಖಲ್ನ ಪೂರಕವಾದ ಸಹಕಾರ ತಂಡ ಮಿತ್ತದ ವ್ಯವಸ್ಥೆಗೆ ಜಪ್ಪುಳಿ ಉಂಚಿನ ವಿಚಾರವನ್ನು ನಿಖಲ್ನ ಗಮನ ಕಣತಂದು ಎಂಕುಲು ದೇವರನ ಪರವಾದ ನಿಖಲ ಮಾತ ದುಡ್ಡುಗೆ ತಂದ ಅಂಡ ನಿಖಲ್ದ ದೇವರನ್ನು ಎದುರುಂತುದು ಯಾನ ಬಡು ಯಾನ ಮನವಣ್ಣಲ್ಲ ಪಂತೆ ಡಾಕ್ಟರ್ಲ ಪಂತೆ ನಮ್ಮ ಆ ಕಾರ್ಯಕ್ರಮ ಮುಗಿದಾನಾಗ ತಮ್ಮ ದೇವರನ್ನ ಕೊಡಿಮಡ ತಲ್ಪಂತುದು ಜನಕುಲಿಗೆ ಸತ್ಯ ಪನ್ಬಲಾಕ ಅವ್ರದನಗ ನಿಖಲು ಕೊಡ್ತನ ಭಕ್ತಿದ ಬೆಗರ್ಸಿಂತ ಸಂಪತ್ತಿ ₹1 ಮೂರು ದುರುಪಯೋಗ ಆತಜಿ ಅತ್ತನ ನನೂರಿಯೇ ಐನು 19 ವ್ಯವಸ್ಥೆ ಆತಜಿ ಪಂಡ ನಮ್ಮ ದೇವಿನ ಎದುರುಂತುದು ಕೇವಣಂಚಿತ್ನ ಉತ್ತರ ಕೊರಪಣಂಚಿತ್ನ ಜನಕಲಾವಡು ಮಂದ್ಯಾನು ಡಾಕ್ಟರ್ಲೆಲ್ಲ ಪಂಡಿತ್ತೆ ಮನವಣ್ಣಲ್ಲ ಪಂಡಿತ್ತೆ ಅಜ್ಜಂದವರ ನಿಖಲ್ದ ನಮ್ಮ ಒಂಜಿ ಹಂತದ ಕೆಲಸ ನಮ್ಮ ದೇವರಿಗೆ ಅರ್ಪಣೆ ಮಾಡ್ತದ ಇಂಕುಲು ನಿಖಲು ಈತೆ ಪನ್ಪಣಿ ನಿಖಲು ಕೊಡ್ತಂಚಿತ್ನ ಭಗ್ನದ ಆ ಸಂಪತ್ತು ಅವು ದೇವರನ್ನ ಬಂದಾರ್ಗ ಅರ್ಪಣೆ ಆತಂದು ಆಯ್ತು ಒಂಜಿ ದುಡ್ಡುಲ ಅರ್ಚಕ ವ್ಯವಸ್ಥೆ ದಾಖಲ ಆಬಡು ಆಡಳಿತ ಮಂಡಳಿ ದಾಖಲ ಆಬಡು ₹1 ದುರುಪಯೋಗ ಮಾಡ್ತದ ನನಲ ಆ ಸಂಪತ್ತನ್ನು ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ ಮಾಡ್ತದೆ ನಲ್ನಾತ್ ದೇವರನ್ನ ಜೀರ್ಣೋದ್ಧಾರದ ಕೆಲಸ ಮಲ್ಪಗಾಬಡೊಂದು ಯಾನು ಎರೆಗಾಣಲು ಬೇಜಾರಾದಿತ್ತು ನಿಖಲು ಬಂದಾಗ ನಿಖಲ್ದ ದುಡ್ಡು ಕೇಂದಿಪ್ಪೆ ಅಂಡ ನಮ್ಮ ಅಮ್ಮನ ಯಾನ ಕೆಲಸ ಕೇಂದೆ ಅಂಚಿತ್ನ ಬೇಜಾರ ನಿಖಲ ಕ್ಷಮೆ ಕೇಳುವೆ ನಿಖಲು ನಲ್ನಾತ್ ಆ ದೇವರನ್ನ ಕೆಲಸ ಮಾಡ್ತಾರೆ ಅವಕಾಶ ಕೊಡಲಿ ಅವತ್ತಂದೆ ಆಡಳಿತಾಧಿಕಾರಿಗಳು ಉಳ್ಳೇರು ಅక్కడ ಮಸ್ತ್ ಪ್ರಾಮಾಣಿಕರು ಮಸ್ತ್ ನಂಗೆ ಸಹಕಾರ ಕೊಡ್ಕೊಂಡು ಅಂಚಿತ್ನ ವ್ಯವಸ್ಥೆ ದಾಖಲೆ ನನ್ನಲ್ಲ ಈ ಕ್ಷೇತ್ರಕ್ಕೆ ಆಡಳಿತಾಧಿಕಾರಿಗಳು ಆವಡು ಅಥವಾ ನಂಗೆ ಅಧಿಕಾರಿ ವರ್ಗ ದಾಖಲ ಬರಡು ಮಸ್ತ್ ಈ ಗ್ರಾಮ ದಾಖಲೇನು ಮನವಣ್ಣೆ ಪ್ರಭಾಕರ್ ಶೆಟ್ಟಿ ಬೊಕ್ಕ ಡಾಕ್ಟ್ರು ಭಾಸ್ಕರ ಶೆಟ್ಟಿ ಮಸ್ತ್ ನಂಗೆ ಸಂಪತ್ತು ಕೊಡ್ತಾನೆ ಹಾಕೊಳ್ಳೇರು ಅಂಚಿತ್ನ ಆಕನ ಸಹಕಾರ ನಮ್ಮ ಮಣ್ಣಿಗೆ ನಲ್ನಾಥ ಬರಡು ನಲ್ನಾಥ್ ನಮ್ಮ ಮಾತು ಸೇರಿದು ಆ ತಲುಪಾಡ್ದಪ್ಪನ ಮಲ್ಲ ಕೆಲಸ ಮಲ್ಪಗ ಅಂದ್ಕೊಂಡು ಐತೊಟ್ಟಿಗೆ ಅಕ್ಕನಕಲ್ದ ಅಣ್ಣನಕಲ ವಿಶೇಷ ಪ್ರಾರ್ಥನೆ ದಿನಕ್ಕೆ ಎನ್ನಗ ಮಿಕ್ಲು ಮಾತ ಹಿರಿಯರ ನಾಕಲು ಅನ್ನದಾನನ ಅತನ ಭಾಸ್ಕರ ಶೆಟ್ಟಿ ನಿತ್ಯಗೂ ಒಣಸದ ವ್ಯವಸ್ಥೆನ ಮಾತ ಮಲ್ಪಲಿ ಅವು ಸಾರ್ಥಕ ಅವ್ರ ನನಗ ನಮ್ಮ ಗ್ರಾಮದಕಲು ಪ್ರತಿಯೊರಿಯೆಲ್ಲ ಅಟ್ಲೀಸ್ಟ್ ಕಡೆದ ಪಕ್ಷ ವಾರ ಹೊರಾಂಡ ಬತ್ತದಿ ದೇವರನ್ನ ಮೋನೆತು ಅಂಡ ಆ ಅನ್ನದಾನದ ಪ್ರಸಾದ ಸ್ವೀಕಾರ ಮಾಡ್ತಂಡ ಕ್ಷೇತ್ರ ಬೆಳಗುಡು ಪಣಂದು ನಮ್ಮ ಇಲ್ಲದ ಜೋಕ್ಲೇನೆ
ವಾರ ಗುರಾಂದ ಆ ಕಡಪುನ ವ್ಯವಸ್ಥೆನ ದೇವರ ಸನ್ನಿಧಾನ ಕಡಪುನ ಮಲ್ಪಲೆಯಿಂದ ಪಣಂದು ಅಪಗ ಆಕ ಹಿರಿಯರ ನಾಲ್ಕು ಮಲ್ಪನ ಸಾಧನೆ ಆ ಸಫಲಾಪನ ಪಣಂದು ಎನ್ನ ಪಾತ್ರನು ದೇವರ ಸನ್ನಿಧಾನವು ಅರ್ಪಣೆ ಲೆಸ್ತ ಗುರ್ಕಾರನ್ನು ವಹಿಸೊಂದು ಪಾತೆರ್ನ ಶ್ರೀ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ನಿಕಟಪೂರ್ವ ಅಧ್ಯಕ್ಷರು ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತೆ ಗೊತ್ತು ಶ್ರೀದೇವಿನ ಪ್ರೇರಣದಲಕ ಕ್ಷೇತ್ರ ಇದು ಅಭಿವೃದ್ಧಿ ಆತನು ಪಣದ ಗುರ್ಕಾರ್ಮಿದ ಪಾತೆರ ಪಂಡೇರು ಈತು ಪೂರ ಕೆಲಸ ಆಯ್ನಿ ಮಲ್ತಿನಿ ನಮತ್ ಉಲೈಡುಕುಲೊಂದಿ ತಾರು ಮಲ್ಪಾಯರು ಅವೇ ಅನ್ಕೊಂಡು ಪೂರಾ ಮಲ್ಪಾಯಿನಿ ಅರೆಗೆ ಅರಣ ನೆಕ್ ಅವು ಪೂರ ಅರ್ಪಣೆ ಆವಡುಂದು ಈ ಸಂದರ್ಭ ಪನ್ಪೆ ಬೊಕ ದೇವರ ಎಂಕ್ ಒಂಜಿ ದಯಪಂಡ ಎಂಕುಲು ಇಲ್ಲೇ ಪುಟ್ಟದು ಬಲತ್ತನ ಊರುಂದು ಇಲ್ಲೇ ಶಾಲೆಗೆ ಪೋನಗನೆ ಎಂಕುಲು ತೇರು ಇಪ್ಪೆರೆ ಬರ್ಪುನ ಅಪಗ ಅಂಚಿನ ಬೊಕ ಎಂಕುಲು ಹಿರಿಯಾಕುಲು ಈ ದೇವಸ್ಥಾನಡು ಮನೆತನದಕ್ಕಲು ಮಸ್ತ್ ಸೇವೆ ಮಲ್ತನ ಅಕ್ಲೊಟ್ಟಿಗೆ ಬರೊಂದಿತ್ತ ಬೊಕ ಎನ್ನ ತೀರ್ಥರೂಪರಿಗೆ ಬಾರಿ ಒಂಜಿ ಆತ್ಮೀಯರಾದಿತ್ತನ ಶ್ರೀಯುತ ಐತಪ್ಪ ರೈಕುಲು ಆರ್ನ ಕೈಟ್ 5 ವರ್ಷದ ಆಡಳಿತ ಮಲ್ತನ ಆರು ಎರ್ನ ಕೈಟ್ ಮಗ ಎಡ್ಡೆ ರೀತಿಡ್ ನಡಪಾಲ ಬಂದು ಆ ಕಾಲುಡು ನಂಗೆ ದೇವಸ್ಥಾನದ ಕೀನ್ ಕೊರಿಯರು ಆರು ಕೊಡ್ತನ ಆಶಯಗೂ ಒವೇ ತೊಂದರೆ ಬರಂದೆ ಆ ಕಾಲೋಡು ದೇವರ ನಮ್ಮ ಕೈಟ್ 5 ವರ್ಷದ ಆಡಳಿತ ಆ ಕಾಲೋಡು ಸರಕಾರದ ನಿಯಮ 3 ವರ್ಷ ಇತ್ತನಲ್ಲ ದಾನ ದೇವರು 5 ವರ್ಷದ ಐನು ಮಲ್ತದ 5 ವರ್ಷದ ಒಂಜಿ ವ್ಯವಸ್ಥೆಯನ್ನು ಮಲ್ತು ಕೊರಿಯರು ಎಡ್ಬೊಕ್ಕ ರಾಮಮೋಹನ್ ರೈಕುಲ್ನ ಕಾಲೋಡು ಮಸ್ತ್ ಮುಲು ಶಿಲಾಮಯ ದೇವಸ್ಥಾನ ಪುರ ಶಿಲಾಮಯದ ಮಾತ ಅಭಿವೃದ್ಧಿ ಕಾರ್ಯಲಾತನು ಐಟು ಊರ ಪರವೂರ ಮಾತ ಬಾಗಿಲಾದ ಐನು ಮಾತ ಪುಣ್ಯದ ಕೆಲಸ ತೂತ ಐಟು ನಂಗೆ ಪಿರವರ ದೇವರು ಒಂಜಿ ಅವಕಾಶನು ಕೊರಿಯರು ಪೂರ ಚಾಕಿರಿ ನಂಗೆ ಪ್ರೆಸ್ಟೇಜ್ ಅತ್ತು ಒಂದು ಚಾಕಿರಿ ಅಂಚನೆ ಒಂಜಿ ಎಡ್ಡೆ ಆಡಳಿತ ಮಂಡಳಿದ ಒಟ್ಟಿಗೆ ಒಂಜಿ ಆಶಯಡು ಒಂಜಿ ಮಲ್ಲ ಹಿಂದೂ ಸನಾತನ ಧರ್ಮದ ಅಕಲ್ನ ಒಂಜಿ ಆಶಯಡು ಒಂಜಿ ಎಡ್ಡೆ ಸಮಿತಿ ಬತ್ತಲು ಪ್ರತಿ ವರಿಲ ದಯಬಂಡ ಇತ್ತದ ಕಾಲಡು ಐತಪ್ರಾಯಿಗಳು ಪುನಃ 6 ಒರಿಯನ ಒಂದು ಇತ್ತೆ ಅಂಚತ್ತು ಒರ್ಮ ಜನ ಉಪ್ಪೇರು ಒರ್ಮ ಜನತ ಮನಸ್ಥಿತಿಲು ಬೇತೆ ಉಪ್ಪುಂಡು ಪ್ರತಿ ಒಂಜಿ ಎಕ್ಕಲ ಆಡಳಿತ ಅಧ್ಯಕ್ಷರೇ ಒಂದು ಅಂಡಲ ಅಕಲ್ನ ಪೂರ ಕೇಂದ್ರ ಅಂಡ ಎನ್ನ ಈ ಬತ್ತನ ಒರ್ಮ ಜನತ ಎಂಕಲ ಒರಿಯನ ಒಂಜಿ ಇಟ್ಟು ಪೆರ್ಮೆಂದಿ ಅನ್ ಪನ್ಪುಜಿ ಈ ಒರ್ಮ ಜನತ ಒಂಜಿ ಸಂಪೂರ್ಣ ಸಹಕಾರಡು ಬೊಕ್ಕ ನಂಕ್ ಒಟ್ಟಿಗೆ ನೇನು ಒವೇ ಎಂಕುಲು ಕಾರ್ಯಕ್ರಮನು ನೇನು ಕಾರ್ಯಗತ ಮಲ್ಪಡಂಡ ಎನ್ನ ಗಣೇಶ್ ಭಟ್ಲ ಇನ್ನು ಕುಲ್ದು ಐಟ್ ಎಂಕಲ ನಟ್ಟು ಒವೇ ಬಿಣ್ಣ ಎಂಚಿನಾಂಡಲ ಎಂಕಲವಲು ಧಾರ್ಮಿಕವಾದ ಇಂಚಿನ ಅಪಣ ನೇರವಾದ ಪನೊಂದಿತ್ತೆ ಆರ್ಲ ಇನ್ನು ಕೇನೊಂದಿತ್ತೆ ಎಂಚಿನ ಕುಂದು ಕೊರತೆಲಿ ಇತ್ತಂಡಲ ಐನು ಆಂಡ ಈ ಕ್ಷೇತ್ರಡು ಯಾನ್ ಒಂಜಿ ಪನ್ಪೆ ಈ ಕ್ಷೇತ್ರಡು ಎಂಕಲ್ನ ಇಚ್ಛೆ ಪ್ರಕಾರ ಎಂಕುಲು ಓನಾ ಮನ್ಪೆರ ಬೋತಿಜ ದೇವೇರಿನ ಇಚ್ಛೆನು ಕೇಂದ್ರದ ದೇವರ ದಾದ ಪನ್ಪೇರಿಂದ ಕೇಂದ್ರದ ಆ ರೀತಿಡೆ ಎಂಕುಲು ದೈವಜ್ಞ ದಯಪಂಡ ದೇವಸ್ಥಾನ ಪಣ್ಣಗ ದೈವಜ್ಞರ ಮುಖಾಂತರನೇ ಪೋಡು ಆ ಮುಖಾಂತರನೇ ಎಂಕುಲು ಪೋದು ದೇವೇರು ಅಂಡ ಒಂಜಿ ಪನ್ಪೆ ನೀನು ಪೂರ ಮಲ್ಪಾಯನಾರು ಆರು ಎಂಕ್ ದಾಯಬಂಡ ಎಂಕುಲು ಮಸ್ತ್ ಜನ ದಾಯಿಲು ಕೊಡ್ತಿದ್ರು ಅಕ್ಲೆ ಕೊಂಚ ಕೊರಿಯರ ಮನಸ್ಸು ಕೊಡ್ತುನ್ನ ಆರೆ ಮಾತೆರಡಲ್ಲ ದುಡ್ಡು ತಕ್ಕಲು ಮಸ್ತ್ ಜನ ಉಪ್ಪೇರು ಅಂಡ ಪ್ರತಿಯೊನ್ನ ಸಾತ್ವಿಕೆರನ ದುಡ್ಡು ದೇವರಿಗೆ ಬೆಕ್ಕ ಮಸ್ತ್ ಬೇತೆ ಅಕ್ಕಲ ದುಡ್ಡುಲ ಅಗತ್ಯ ಉಪ್ಪುಜಿ ಅರೆಗೆ ಸಾತ್ವಿಕೆರನ ದುಡ್ಡೇ ಬೋಡಾಯನ ಈ ಕ್ಷೇತ್ರಡೆ ಅನ್ನು ತುಯ್ಯಾಯನ ಏನು ಪೂರ ಹಿಂಗ ಪ್ರಾಮಾಣಿಕವಾದ ಪೂರ ಗೊತ್ತಾವೊಂದು ಅಂಚಿನ ಮಾತೆರ್ಲ ಐತ ಒಂಜಿ ಮಲ್ತನೆಡ್ದ ಅವರ ಈತ್ ಪೊರ್ಲುದ ಒಂಜಿ ಕೆಲಸ ಈ ಕ್ಷೇತ್ರಡ ಆಂಡ್ ನಮ್ಮದಾಲ ಮಲ್ಪಾಯನತ್ ಅಂಡ ಒಂಜಿ ಈ ಎನ್ನ ನೆಟ್ಟು ಯಾನ್ ಪನ್ಪೆ ದೇವಸ್ಥಾನ ಪಂಡ ಆಡಳಿತ ವ್ಯವಸ್ಥೆ ಬರ್ಪುನಿ 3 ವರ್ಷ ಅವು ಇತ್ಯದ ಒಂಜಿ ಆಂಡ ದೇವಸ್ಥಾನ ಪನ್ಪುನ ಪೂರ್ವ ಪರಂಪರೆಡ್ ನಡತೊಂದು ಬೈದನ ಐಕ್ ಆಯ್ನ ಮನೆತನಲು ಐಕ್ ಆಯ್ನ ಸ್ಥಳವಂದಿಗೆರು ಅಕುಲು ಕೊಡ್ತುನ ಅಕುಲು ಇತ್ತೆ ನಮ್ಮಡ ಮಾತೆರಡ ನಾಕಾಲುಡು ಅಕುಲು ಕೊಡ್ತುನ ಪಾಡ್ದನ ಬುನಾದಿ ಅಂಚಾದ ವಾ ಸ್ಥಳವಂದಿಗೆರೆಗಳ ವಾ ಗುತ್ತು ಮನೆತನದ ಕ್ಲೀಲಾಡು ವಾ ತಂತ್ರಿ ವರ್ಗಗಳಾಡು ವಾ ಪವಿತ್ರ ಪಾಣಿ ಸ್ಥಾನ ಒಂಜಿ ಮುಲ್ಪಡ್ದು ಕೊರತೆ ಇತ್ತಂಡು ಎಂಕಲ್ನ ಹಿರಿಯಾಕಲ್ನ ಕಾಲಡು ಪೋತನೆ ಇಟ್ಕೊಂಡ ಐನ್ನ ವರ್ತನ ಸಾತ್ವಿಕ ಮನುಷ್ಯ ಬೇದೇರು ಆಂದೆನ್ನ ಎಂಕುಲು ಸರಿ ಮನ್ಪಾದು ಕೊಡ್ದು ದೇವೇರು ಪೂರ ಐನು ಮನ್ಪಾದು ಕೊರಿಯರು నేను ಯಾನ ಆವಡು ಎನ್ನ ಕಮಿಟಿ ಆವಡು ಗಣೇಶ್ ಭಟ್ರ ಆವಡು ಅತ್ತನ ಎಂಕುಲು ಪ್ರಭಾಕರ್ ಶೆಟ್ಟಿ ಭಾಸ್ಕರ್ ಶೆಟ್ಟಿ ನಕುಲು ಎಂಕ ಅಕಲ್ನ ಸಾತ್ವಿಕವಾಯಿನ ಸಂಪತ್ತು ನೆಕ್ಕು ಬೈದನು ಆಂಡ ಐನು ಕುಲ್ಲುದು ಮಲ್ಪಾಯಿನಾರು ಆರು ಉಲಾಯ್ಡು ಕುಲೊಂದಿರು ದಯಪಂಡ ಒಂಜಿ ಎನ್ನ ಹಿರಿಯಾಕು ಬಂದಿರು ಕಲಪಾಡಿ ದೇವರಿನಿ ಏರ್ಲ ತೂಕುದ ನಕಲು ಇಜ್ಜಿಂದು ಅಂಚಿನ ಪರಮ ಒಂಜಿ ಪವಿತ್ರವಾಯಿನ ಕ್ಷೇತ್ರಡು ನಂಗೆ ಚಾಕಿರಿ ಮಲ್ಪುನ ಅವಕಾಶನು ಈತು ವರ್ಷ ನಿಕುಲು ಭಕ್ತ ಜನಕುಲು ಮುಲ್ತ ಸ್ಥಳವಂದಿಗೇರು ಗುತ್ತು ಬಾರಿಗೆ ತಕುಲು ಪೂರ ಅವಕಾಶನು ಕೊಡ್ತೇರು ಅಂಚಿನ ಮಾತ ಊರ ಪರವೂರ ದಾನಿಲು ಮಾತ ನೆಕ್ಕು ಸಹಕಾರ ಕೊಡ್ತೇರು ಎಂಕುಲು ದಾಲ ಮಲ್ತನ ತಾಂಡ ಒಂಜಿ ಪಂಡ ಗಣೇಶ್ ಭಟ್ರು ಪಣ್ಲಕನೆ ಒಂಜಿ ಪೈಸೆಲ ಎಂಕ್ಲೆಗ್ ಮಾತೆನ್ನ ಎಂಕುಲು ಆಡಳಿತಾಧಿಕಾರಿಗಳೆಲ್ಲ ಗೊತ್ತನು ಇಂಚಿನ ಈ ಹಳ್ಳಿಡುಪ್ಪುನ ದೇವಸ್ಥಾನಕ್ಕೂ ಮಾತ ಎಂಕುಲು ಸರಕಾರದ ಕಾನೂನು ಪಾಲನೆ ಮಲ್ತನ್ನ ಮೂಲು ಬಾರಿ ಭಂಗ ಉಂಡು ಮಲ್ಪೆರೆ ಅಂಡ ಕೆಲವು ಸರಕಾರದ ಕಾನೂನು ಎಂಕುಲು ಉಲ್ಲಂಘನೆ ಮಲ್ತುದುಪ್ಪ ಅಂಡಲ ಒಂಜಿ ಪೈಸೆಲ ಅವೊಂಜಿ ಅನ್ಪಾರ ಗಣೇಶ್ ಭಟ್ಲ ಬಳ್ಳಕ ಒಂಜಿ ಪೈಸೆಲ ಭಕ್ತಾದಿಲು ಕೊಡ್ತುನ ಒಂಜಿ ಪೈಸೆಲ ಅವು ಸದ್ವಿನಿಯೋಗ ಆತನು ಮೂಲ 74 ಸೆನ್ಸ್ ಜಾಗ ದೇವರನ ಒಂಜಿ ಸೆನ್ಸ್ಲ ಒಂದ ಇಟ್ಟು ಬೋರ್ಡ್ ಆಯ್ನ
ದಯಪಂಡ ದೇವರಿಗೆ ಜಾಗ ದೂರ ದೂರ ಮಸ್ತ್ ಉಂಟು ಅಂಡ ಉಪಯೋಗಕ್ಕೂ ನಂಗೆ ಮಾರೇ ರೀತಿಯ ಸರ್ಕಾರದ ನೆಟ್ಟ ಆಪುಜಿ ಅದಲು ಬದಲು ಮಲ್ಪುಂಡಲ್ಲ ಬಾರಿ ಬಂಗಂಡು ಅಣ್ಣ ಮುಲ್ಪ ಇಪ್ಪುನ ಜಾಗಡು ಭಕ್ತರಿಗೆ ಬರ್ಪುನ ಮಾತ ಒಂಜಿ ಅವಕಾಶ ಬೋಡು ಮುಲ್ಪದ ಜಾಗನು ಪೂರ ನಮ್ಮ ಐನ ಒಂಜಿ ಈ ಕ್ಷೇತ್ರ ಉಪಯೋಗ ಮಲ್ಪೋಡು ಪನ್ಪುನ ಒಂಜಿ ಕನಸಿತ್ತಿಂದು ನಮ್ಮ ದುಂಬು ಎಂಚೆತ್ತಿನ ಆ ಜಾಗ ದೂತಾರೆ ಆ ಕನಸಿನ ಅಪ್ಪೆ ಪೂರ ಎಂಕಲ್ನ ಕನಸಿನ ಎಂಕ್ಲಿಗೆ ತೃಪ್ತಿ ಉಂಟು ಆತ್ಮ ತೃಪ್ತಿ ಉಂಟು ಅಂಚಾದ ಈ ಕೆಲಸನ ಎಂಕಲ್ ಎಂಕಲ್ಡ ಮಲ್ಪಾದೇರು ನನಾತ್ ಕಾಲಡು ಎಂಕ್ಲೆಗ್ ಆಡಳಿತ ಉಪ್ಪಂದು ಉಪ್ಪಡು ಎಂಕ್ಲೆಗ್ ತಲಪಾಡಿ ದೇವರನ್ನು ಬಿಡ್ರೆ ಆಪುಜಿ ಎಂಕಲ ಪರಂಪರೆಡೆ ಎಂಕಲ್ ದೇವರನ್ನ ಚಾಕರಿ ಮಲ್ಪುನಾಕು ಎಂಕ್ಲೆ ಎಪ್ಪಲ ಈ ಕ್ಷೇತ್ರಡುಲ್ಲ ಈ ಕ್ಷೇತ್ರ ಆಂಡ ಎಂಕುಲು ಇತೇ ಪನ್ಪುಣಿ ನಮ್ಮ ಊರ್ದಾಕುಲು ಅವಡು ಸ್ಥಳವಂದಿಕೆ ಅವಡು ಗುತ್ತುವಾರಿಕೆ ಅವಳು ಕ್ಷೇತ್ರದ ನೆಕ್ ದಾಲ ಚಿತಿ ಬಂದಾಗ ನಮ್ಮ ಮಾತೆರ್ಲ ಒಟ್ಟವಳು ಬೊಕ್ಕ ದಾಲ ಒಂದಿಜಿ ಬೊಕ್ಕ ಏರ್ ಆಡಳಿತ ಮಲ್ಪುನಲ್ಲ ಎಡ್ಡೆ ಆಡಳಿತ ವ್ಯವಸ್ಥೆ ಅಕ್ಕಲೊಟ್ಟಿಗೆಲ್ಲ ನಮ್ಮ ಉಲ್ಲ ಅಂಚ ಅದು ನಿಕ್ಕು ದೇವರನ ಮುಖಾಂತರ ನಿಕ್ಕಲು ಪೂರ ಕೊಡ್ತಾನ ಅವಕಾಶ ಎಂಕುಲು ಚಿರರುಣಿಲಾದ ಆ ಎಂಕುಲು ಮಲ್ತನ ಮಾತ ಸೇವೆಲ ನಿಕ್ಕಲು ಕೊರನ ಮಾತ ಒಂದಿಲ್ಲ ಆ ದೇವಿನ ಪಾದಗು ಬೌರಡು ನಂಗೆ ಮಾತೆರೆಗಳ ಅಪ್ಪೆ ಉಳ್ಳಾಲ್ದಿ ನಂಗೆ ಮಾತೆರೆಗಳ ರಕ್ಷಣೆ ಕೊಡ್ದು ನಮ್ಮ ಮೂಜಿ ಗ್ರಾಮದ ನಂಗೆ ಮಾತ ಗ್ರಾಮಗೂ ರಾಜ್ಯಗೂ ಮಾತೆರೆಗಳ ಎಡ್ಡೆ ಪಾವಡು ಪಂಡದು ನಮ್ಮ ಆಡಳಿತ ಅವಧಿ ರಾವಡು ದುಂಬುಡಾವಡು ದಾದಾಂಡಲ ಪ್ರತ್ಯಕ್ಷ ಪರೋಕ್ಷವಾದಿ ಎಂಕ್ಲೇರ್ದು ದಾದಾಂಡಲ ಪಾತುಕೊತ್ತಡ ಆಯ್ನಾತ ಎಂಕುಲು ಈ ಕ್ಷೇತ್ರಡು ಸೊರದೆರ್ತು ಏರಿಗಳಂದು ಜವ ಎಂಕ್ಲೆ ಹಿರಿಯಾಕುಲು ಎಂಕ್ಲೆ ಪಂತರ ಒಂದು ಈ ಕ್ಷೇತ್ರಡು ಎಂಕುಲು ಸೊರದೆರ್ತು ಪಾತೆರ್ದುನ್ನ ಇದ್ದಿ ಅಂಚಾದು ಪುರಗ ದಾದಾಂಡಲ ಎಂಕ್ಲು ಬಕ್ಕೊಂಜಿ ಈ ಕ್ಷೇತ್ರ ಯಾನೊಂಜಿ ಒಂಜಿ ಪರಡಾಯಿನ ಬಂಡ ಅಕಲೆನೊಂಜಿ ನಾನು ನೆನಪು ಮಲ್ಪಡಾಪುಡು ಆ ರಡ್ಡು ಎಲ್ಲ ಅಕ್ಕಲಿಗೆ ವ್ಯವಸ್ಥೆ ಮಲ್ತು ಕೊಡ್ತುಂಡಲ್ಲ ಅಕಲು ಐನು ಬುಡ್ದು ಪೋತುನ ಅಕಲು ಅಕಲ್ನಲ್ಲ ತ್ಯಾಗ ಬಾರಿ ನುಂಡು ಅಕಲು ಕೊಡ್ತುನ ಜಾಗನು ಐನು ದೇವರಿಗೆ ಅರ್ಪಣೆ ಮಲ್ತು ಐಕ್ ಬೋಡಾಯಿನ ಒಂದು ಮಲ್ತದಲ್ಲ ಆಫೀಸ್ ಆ ವ್ಯವಸ್ಥೆ ಎಲ್ಲ ಮಲ್ತದೀದ ದಯಂಡ ಅಕುಲ್ಲ ಒಂಜಿ ದೇವರಿಗೆ ಐನೊಂದು ಮಲ್ತದೆ ಅಕಲೆನ್ನ ಈ ಕಾಲ ಅಕಲ್ನ ಒಂಜಿ ನೆನಪು ಮಲ್ತಂದು ಸುತ್ತಲ ಪರಿಸರ ಮಾಬಣ್ಣೆ ಅವಡು ತಿಮ್ಮಪ್ಪಣ್ಣನ ಅವಡ ಅಕಲ ಅವಡು ಎಂಕ್ಲೆ ಕೊಡ್ತುನ ಸಹಕಾರಗೂ ಮಾತೆರೆಗಳ ಒಂಜಿ ಕೃತಜ್ಞತಾ ಅಂದೇನು ಮಲ್ತಾ ಒಂದು ಅಪ್ಪೆ ಉಳ್ಳಾಲ್ದಿನ ಚರಣಗೂ ಎನ್ನ ಈ ಎರಡು ಪಾತಿರುಳು ಪಾಡಿ ಶ್ರೀ ಕ್ಷೇತ್ರದ ಆಡಳಿತಾಧಿಕಾರಿ ಪ್ರವೀಣ್ ಪವಿತ್ರಪಾಣಿ ಸುರೇಶ್ ಸಿತ್ತಿಲ್ಲಾಯ ವ್ಯವಸ್ಥಾಪನಾ ಸಮಿತಿ ಮಾಜಿ ಅಧ್ಯಕ್ಷರು ಸಚ್ಚಿದಾನಂದ ಭಂಡಾರಿ ರಾಮ್ ಮನೋಹರ್ ರೈ ತಲಪಾಡಿ ದೊಡ್ಡಮನೆ ಪ್ರಮುಖರು ಪ್ರಭಾಕರ್ ಶೆಟ್ಟಿ ಕಿನ್ಯಗುತ್ತು ಗಡಿ ಪ್ರಧಾನರು ಮೋಹನ್ ದಾಸ್ ಭಂಡಾರಿ ನೆತ್ತಿಲ ಬಾಳಿಕೆ ಶಿವರಾಮ್ ಶೆಟ್ಟಿ ಸಾಂತ್ಯಗುತ್ತು ನಿತ್ಯಾನಂದ ಭಂಡಾರಿ ಸಾಂತ್ಯ ಸಮಿತಿಯ ಮಾಜಿ ಸದಸ್ಯರು ನಾರಾಯಣ್ ಕಚೆ ಯುವರಾಜ್ ದೇವಿನಗರ ಶ್ರೀಮತಿ ನಯನ ಪಾರ್ಥಸಾರಥಿ ಶ್ರೀಮತಿ ಆಶಾ ಶೆಟ್ಟಿ ತಲಪಾಡಿ ಇಂಚಿತ್ತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಯಾಕೆಂತ ಹೇಳಿದ್ರೆ 2 ಸಂಧಿಕಾಲಗಳಲ್ಲಿ ನಾನು ಈ ಒಂದು ದೇವಸ್ಥಾನಕ್ಕೆ ಆಡಳಿತಾಧಿಕಾರಿಯಾಗಿ ಬರುವಂಥ ಅವಕಾಶ ಸರ್ಕಾರದ ಕಡೆಯಿಂದ ಆಗಿತ್ತು. ನನಗೂ ತಲಪಾಡಿ ಊರಿಗೂ ನಮಗೆ ಹೆಚ್ಚು ಕನೆಕ್ಷನ್ ಇರಲಿಲ್ಲ. ಆದರೂ ಕೂಡ ಇಲ್ಲಿಯ ಒಂದು ಆಡಳಿತದಲ್ಲಿ ನನ್ನ ಒಂದು ಸೇವೆಯನ್ನು ಕೊಡುವಂಥ ಒಂದು ಕಾರ್ಯವನ್ನು ಸರ್ಕಾರ ಒದಗಿಸಿಕೊಟ್ಟಿತ್ತು. ಬಹುಶಃ ತಾಯಿ ದುರ್ಗಾಪರಮೇಶ್ವರಿ ದೇವರ ಒಂದು ಸಂಕಲ್ಪವು ಇದ್ದಿರಬಹುದು. ಆ ಸಂದರ್ಭದಲ್ಲಿ 2 ಸಂದರ್ಭಗಳಲ್ಲಿ ಬಹಳ ಅಭೂತವಾದಂತಹ ಒಂದು ಸನ್ನಿವೇಶಕ್ಕೆ ನಾನು ಪ್ರತ್ಯಕ್ಷವಾಗಿ ಆಗುವಂಥ ಒಂದು ಅವಕಾಶ ಕೂಡ ಒದಗಿ ಬಂದಿರುವಂಥದ್ದು. ಒಂದು ಹಿಂದಿನ ಸಂದರ್ಭದಲ್ಲಿ ಆಡಳಿತಾಧಿಕಾರಿಯಾಗಿದ್ದಾಗ ದೇವಸ್ಥಾನಕ್ಕೆ ನೀವೆಲ್ಲರೂ ಸೇರಿ ಬ್ರಹ್ಮರಥವನ್ನು ಸಮರ್ಪಣೆ ಮಾಡಿದ್ರಿ. ಆ ಬ್ರಹ್ಮರಥ ಸಮರ್ಪಣೆಯಾದದ್ದನ್ನು ದೇವಸ್ಥಾನಕ್ಕೆ ಸರ್ಕಾರದ ಪ್ರತಿನಿಧಿಯಾಗಿ ಸ್ವೀಕರಿಸಿ ನಿಮಗೆ ಭಕ್ತಾದಿಗಳಿಗೆ ಹಾಗೂ ದೇವಸ್ಥಾನದ ಉಪಯೋಗಕ್ಕೆ ಒದಗಿಸಿಕೊಡುವ ಒಂದು ಅವಕಾಶ ಆ ಸಂದರ್ಭದಲ್ಲಿ ಸಿಕ್ಕಿತ್ತು. 2ನೇದು, ಇವತ್ತು ದೇವಸ್ಥಾನಕ್ಕೆ ಅನ್ನ ಛತ್ರ ಹಾಗೂ ವಿಶಾಲವಾದಂತಹ ಒಳ್ಳೆಯ ಒಂದು ವ್ಯವಸ್ಥೆಯನ್ನು ಬಹುಶಃ ಬೇರೆ ಮದುವೆ ಇತ್ಯಾದಿ ಕಾರ್ಯಕ್ರಮಗಳಿಗೂ ಉಪಯೋಗ ಆಗುವಂಥ ರೀತಿಯಲ್ಲಿ ನೀವೆಲ್ಲರೂ ಸೇರಿ ಮಾಡಿಕೊಟ್ಟಿದ್ದೀರಿ. ಅದನ್ನು ಲೋಕಾರ್ಪಣೆಯಾಗಿ ದೇವಸ್ಥಾನದ ಭಕ್ತಾದಿಗಳ ಉಪಯೋಗಕ್ಕೆ ಒದಗಿಸಿಕೊಡುವಂಥ ಭಾಗ್ಯ ಪುನಃ ಸರ್ಕಾರದ ಪ್ರತಿನಿಧಿಯಾಗಿ ನನಗೆ ಇವತ್ತು ಸಿಕ್ಕಿರುವಂಥದ್ದು. 2 ಸನ್ನಿವೇಶಗಳಿಗೆ ನಾನು ಆಗಿರುವಂಥದ್ದು ಬಹುಶಃ ಒಂದು ಕಾಕತಾಳೀಯ ಪ್ರಸಂಗವೂ ಆಗಿರ್ಬೋದು. ಏನೇ ಆಗಲಿ ದೇವಸ್ಥಾನ ಇರುವಂಥದ್ದು ಭಕ್ತಾದಿಗಳಿಗೆ ಅವರ ಅಭಿವೃದ್ಧಿಗೆ, ಅವರ ಒಂದು ಧಾರ್ಮಿಕ ಭಾವನೆಗಳಿಗೆ ಇರುವಂಥದ್ದು. ಹಾಗಿರುವಾಗ ಅಲ್ಲಿ ಆಗುವಂಥ ಎಲ್ಲ ಬದಲಾವಣೆಗಳು ಕೂಡ ಒಳ್ಳೆಯ ರೀತಿಯಲ್ಲಿ ಆಗ್ತದೆ. ಮುಂದೆ ಕೂಡ ಅಷ್ಟೇ. ಈ ದೇವಸ್ಥಾನದಲ್ಲಿ ಈಗ ಗಣೇಶ್ ಭಟ್ರು ಹೇಳಿದ್ರು, ಏನೋ ಸಂಕಲ್ಪ ಇದೆ ವಿದ್ಯಾದ ಒಂದು ಸಂಸ್ಥೆಯನ್ನು ನಿರ್ಮಾಣ ಮಾಡಬೇಕು ಹೇಳುವಂಥದ್ದು. ಆಗಲಿ, ಆ ಒಂದು ಕಾರ್ಯಗಳು ಕೂಡ ಒಳ್ಳೆಯದಾಗಲಿ ಅಂತ ಹೇಳುವಂಥ ಒಂದು ಹಾರೈಕೆಯನ್ನು ಈ ಸಂದರ್ಭದಲ್ಲಿ ವ್ಯಕ್ತಪಡಿಸ್ತಾ ದೇವಸ್ಥಾನದ ಅಭಿವೃದ್ಧಿಗೆ ಸಹಕರಿಸಿದ ಎಲ್ಲರಿಗೂ ನನ್ನ ನಮಸ್ಕಾರಗಳನ್ನು ಸಲ್ಲಿಸಿ ನಾನು 2 ಮಾತುಗಳನ್ನು ಮುಗಿಸ್ತೇನೆ. ಸದಾಶಿವ ಆಳ್ವ ದೇವಿಪುರ ತಲಪಾಡಿ ಸಭೆ ನೆತ್ಕೊಂಡು ಸಭೆ ಸ್ಥಾರಿಕೆ ಮಾಡಿದರು. ದೇವರೆನಿಪಿನಾರು ಈ ಲೋಕನು ಉದಿಯ ಬೆಂದಿನ ಕಾಲೊಡು ದೇವರನ ಉಡಲಗುಂಡದ 4-5 ತೂಂಟಂದ ಕುಡಿಕಿಡಿಂದ ಪಂಪನವು ರಟ್ಟದು ಭೂಮಿಗೆ ಬುರುಣಿಗೆ ಭೂಮಿಡಪ್ಪೆಂದಲೆಪ್ಪಾವನ ಪೆರುಪಣ್ಣನ ತುರುಬಂಜಿದು ಪುರುವೇನೆಂದು ಪಂಪನವು ಪುಟ್ಟುದು ತುಗಲೆನೆತ್ತೇರು ಕರ್ಲ ಮಾಸದ ಮಧ್ಯೆ ಈ ಭೂಮಿಗೆ ಬುರುಣಿಗೆ
ಇಂಚ ಉಳಯಂಗನೊಡ್ದು ಪಿದಯಂಗನಗು ಪೂರ್ಣಂಚಿತ್ತನ ಕರ್ಲ ಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇಬೇರ್ನ ಬೆಪ್ಪು ಸಿಕೆಕ್ಕೆ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದ ಎಲುಕಲೆ ಬುಲಿದ ನರಮಾನ್ಯ ಬರುವ ಅಪ್ಪನಿಗೆ ನಮ್ಮ ಮಾತೆರ್ಲ ಅಪ್ಪೆ ಬಂಜಿಡು ಪುಟ್ನಕಲು ಇನಿ ಪುಟ್ಟುವ ಎಲ್ಲೆ ಸೈಪ ಅಂಡ ಮಣ್ಣೊಂದು ಅಪ್ಪೆ ಆರೆ ಈ ಮಣ್ಣದ ದುನ್ನ ಪಂಪಿನವು ಏಪಲ ಕಮ್ಯಾಪುಜಿ ನೀರದ ವರ್ಣ ಇಂಚ ಪಗರುಜ ಅಂಚೆನೆ ಅಪ್ಪೆನ ಕಲೆಕಾರಣಿಕ ಪಂಪಿನವು ಏಪಲ ಸತ್ಯ ಕಾಲ ಸಂದದು ಪೋವು ತರೆಮಂಡೆ ಮಗರುದು ಪೋವು ಅಪ್ಪೆ ಶಾಶ್ವತವಾದ ವರಿ ಪುನಕಲು ಅಂಚಾದು ಪುನಕ ಈ ಮಣ್ಣಿಡು ಇನಿಕಾಲಡು ಮೆರೆಯಿನಂಚಿತ್ತನ ಇನಿಕಾಲಡು ಮಲ್ತಿನಂಚಿತ್ತನ ನಮ್ಮ ಕೆಲಸ ಇಂದು ನಡ ದುಂಬುದಕಲಿಗೆ ಇತಿಹಾಸ ಆಪುಣು ಅಂಚಿನಲ್ಪ ಎಡ್ಡೆ ಕೆಲಸನು ಮಲ್ತದು ಎಡ್ಡೆ ಮದಿಪುನು ಕೊರ್ದು ಇನಿ ಕಾಲಡು ಇನಿ ನಿಕಟಪೂರ್ವ ಅಂದು ಪಂಡದ ನಮ್ಮ ಪನ್ಪುನ ಈ ಆಡಳಿತ ಮಂಡಳಿಗೆ ಈ ಪೊರ್ತುಡು ಈತಿ ಎಡ್ಡ ಕೆಲಸ ಮಲ್ತದ ಕ್ಷೇತ್ರವನ್ನು ಬೆಳಗಾಯಿನಿಕ್ ಇಡೀ ಒಂಜಿ ನಮ್ಮ ಮೂಜಿ ಗ್ರಾಮದ ಪರವಾದಲ ಮಾತೆರ್ನ ಪರವಾದಲ ಎಂಕಲ್ನ ಸೊಲ್ಲು ಮೇಲು ಅಂಚನೆ ಐತ ಪಿರವು ಬಿಂದಿನಂಚಿತ್ತನ ಮಾತೆರೆಗಳ ಕ್ಷೇತ್ರಗೂ ಇನಿ ಕೆಲಸ ಮಲ್ತನಂಚಿನ ಡೊನೇಷನ್ ಕೊರನ ಮಾತೆರೆಗಳ ಪ್ರತ್ಯೇಕವಾದ ಪಣಿಯರಜ್ಜಿ ದೇವರನ್ನ ಆ ಒಂದು ಅನುಗ್ರಹ ಪಡೆದು ಪಂಡೊಂದು ಈ ಪೊರ್ತುಡು ಆಕ್ಲೆಗೆ ಎಡರು ಬಯಕೊಂದು ಇನ್ನಿತ ಈ ಕಾರ್ಯಕ್ರಮಡು ಉಪಸ್ಥಿತರಿತ್ತಿನ ಮಾತ ನಮ್ಮ ವೇದಿಕೆದ ಗಣ್ಯರಿಗೆ ಒಂದೇ ಪಾತೆರಡು ಯಾನ ಸೊಲ್ಮೆನ ಸಂದಾ ಒಂದು ಇನ್ನಿತ ಈ ಸಭೆಲೇಸನ ಇಡೆಗೆ ಮುಗಿತನ ವಲ್ಪುಗ ಮೇಲ್ ಕಾಲುಡು ಮಾತೆರ್ಲ ಅಣ್ಣೆರ್ನ ಆಶಯ ಇತ್ತ ಪನ್ನ ಪ್ರತಿವರಿಯನ ಆಶಯದ ಲೆಕ್ಕನೆ ಅಪ್ಪೆ ಒಂದು ಎಡ್ಡ ಆಡಳಿತ ಸಮಿತಿನ ಕೊರಡಂದು ಪಂಡದು ನಮ್ಮ ಮಾತೆರ್ಲ ಅಪ್ಪೆಡ ನಟೋಣ್ಗ ಈ ಕಾರ್ಯಕ್ರಮ ನಡೆಗೆ ಮುಗಿತನ ವಲ್ಪುಗ ಅನ್ನಪ್ರಸಾದನು ಸ್ವೀಕಾರ ಮಲ್ತದು ಮಾತೆರ್ಲ ಪೋಡುದು ಭಿನ್ನಯ